This program is sponsored by M. Sanjeeva Shetty Silks and Readymades, MG Road, Mangalore, Main Road, Putturu. Powered by Bandari Builders, Lifestyle Redefined. Co-sponsored by B. Devdas Ganapati Pai Enterprises, Mangalore. SL Shade Jewelers and Diamond House, KS Rao Road, Mangalore. Aruna Masala, a tradition of quality and purity. MIO Cancer Specialty Hospital, Mangalore. and Kamath Caterers, Mangalore. పిలికులప్ప పిలికులు కామెడీ ద పిలికులు కాపికాడ్ర బిత్తిలుడు రంగు గుంచెడు Kapikadrena comedy Bittil. ಹಾಯ್ ನಮಸ್ಕಾರ ನಮ್ಮ ಕುಡ್ಲದ ಮಾತ ವೀಕ್ಷಕರಿಗೆ ನಮಸ್ಕಾರ ಯಾನ್ ದಾಸು ವಿಶೇಷವಾದ ನಿಧಾನ ಬಂದಾಗ ನಮ್ಮ ಕುಡ್ಲ ಒಂದು ಬಾರಿ ಮಲ್ಲ ಕಾರ್ಯಕ್ರಮವನ್ನು ಮುರೋಣ ಇಂಚೊಪ್ಪೋಗು ಮಲ್ತನು ಏರ್ಲ ಮಲ್ಪಂದಿ ನಚ್ಚಿನ ಕಾರ್ಯಕ್ರಮ 300 ದಂಪತಿಲು ಪಣ್ಣ 7 ಜನ ವೀಕ್ಷಕರ ಲೆಕ್ಕ ಮಾಡಲಿ 6 ಜನ 300 ದಂಪತಿ ನಕಲ್ನ ಆದರ್ಶ ದಂಪತಿಲು ದಯಪಣ್ಣಗ ಪಂಜೋಲು ಇಲ್ಲಲ್ಗುಳ್ಳಾರವಲ್ಲಿ ಖಾಲಿ ಆಟಿಲ್ ಮಲ್ಪನು ಒಗರ್ನೆ ಪಾಡ್ನು ಮೀನು ಮಲ್ಪನು 10 ವಿಧೇಯ ಬರೋಡು ಪಾರ್ಟಿಸಿಪೇಟ್ ಮಲ್ಪಡ ಉದ್ದೇಶ ಇಂಕಲ ನಮ್ಮ ಕುಡ್ಲದ ಅಂಚ ಪೂರ 289 ದಂಪತಿಲು ಐಟು ರಡ್ಡು ಪಂಜೋಲು ಮಾತ್ರ ವೈದ್ಯ ಕಂಡನಲ್ಲಿ ಬೊಚ್ಚು ಬಂದಿಗೆ ಪಂಜೋಲು ಪೆಟ್ಟು ಮಲ್ತು ವೈದ್ಯ ಪಂಜೋಲ್ ಬೈದ ಪಂಜೋಲು ಬೈದ ನೀರಾಕ್ಲೇನು ಕುಲ್ಲಾಯಿನ್ ಅಂದ ಕಡೆ ಮುಟ್ಟಲ್ಲ ಆ ರಡ್ಡು ಪಂಜೋಲು ಎಂಕ್ಲೊಟ್ಟಿಗೆ ಎಂಕ್ಲ ಸ್ಪರ್ಧೆ ಮತ್ತು ಅಂತಾರೆ ಅಂಚ ಇನಿ ವಿಶೇಷವಾದ ನಮ್ಮ ಕುಡ್ಲದ ವೇದಿಕೆಗೆ ರಡ್ಡು ದಂಪತಿ ನಕಲು ಫಸ್ಟ್ ಬಕ ಸೆಕೆಂಡ್ ಬೈದನ್ ರಡ್ಡು ದಂಪತಿ ನಕಲೆ ಇಂಕ್ಲ ಲೇಜ ಅಕ್ಕಲು ಇಂಕ್ಲೈನ್ ದಾಲ ಒಂಚೂರು ಜನಕ್ಕಲಿಗೆ ಪರಿಚಯ ಆಪಿಲಕ ಮಲ್ಪಣದಾಲ ಕಾರ್ಯಕ್ರಮ ಉಂಡೆ ದಾಸಣ್ಣ ಬಂದು ಇಂಕ ಫೋನ್ ಮಲ್ತೆ ಕೇನ್ನಾಗ ಯಾಂಕ್ ಬೇಜಾರಾಂಡು ಬಕ ಯಾನಕ್ಲೆ ಫೋನ್ ಮಲ್ತೆ ಬಲೆ ಇಂಚಿನಾನಿ ಬಲೆ ಇರುವೆರ್ಲ ಬಲೆ ಕಣ್ಣನಿ ಬಿಡಿದಿ ಒಟ್ಟಿಗೆ ಬಲೆ ನಮ್ಮ ವೇದಿಕೆ ಕುಲ್ತು ಪಾತೇರ್ಗ ಪಂಡ ಫಸ್ಟ್ ಪ್ಲೇಸ್ ದೇತೋ ನಮ್ಮಲ್ಲ ಸಂಗತಿ ಎತ್ತವು 300 ಜನಟ್ಟು ಪೊಣೆದು ಫಸ್ಟ್ ರೌಂಡ್ ಸೆಕೆಂಡ್ ರೌಂಡ್ ಥರ್ಡ್ ರೌಂಡ್ ಫೋರ್ತ್ ರೌಂಡು ಫಿಫ್ತ್ ರೌಂಡ್ ಪೊಣೆದು ಇತ್ತಿನ ಚಮಚೋಡು ಲಿಂಬೆ ಬಲಿದು ಇದು ಬಲ್ತದು ಈ ಪೊಣ್ಣಲ್ಲ ಈ ಪಂಜೋಲ ಈ ಮುಕ್ಕಳು ಕಣ್ಣನ್ನು ಬಿಡಿ ಆ ಪಾರ್ಟಿಸಿಪೇಟ್ ಮಲ್ತೆ ನಾವು ಅವು ಏನು ಮೆಚ್ಚೂರ್ಡ್ ಆಯ್ನ ವಿಷಯ ಇನಿ ಫಸ್ಟ್ ಪ್ಲೇಸ್ ಮುಕ್ಲೆಗೆ ತೆಗೆದನು ಕಾಂತ ಪಣ್ಣ ಶ್ರೀಕಾಂತ್ ಕಾಂತ ಪಣ್ಣ ಈ ಜವ ಎಂಕ್ಲು ವಿನ್ನಾಯ್ ಪೆಟ್ಟಿಗೆ ಪುದರ್ ಚೇಂಜ್ ಅಂತ ಆಯ್ತಾ ಶ್ರೀಕಾಂತ್ ಅಂದ್ ಕಾಂತ ಪಣ್ಣ ಓಲ್ಡ್ ಅತಿ ಎಡ್ಡನ್ ಶ್ರೀಕಾಂತ್ ಅವ್ರಿಗೆ ಬ್ಯಾಟ್ಸ್ಮನ್ ಆಯ್ತು 6-4 ಮತ್ತೆ ಕಾಪು ಜಾಕರ ಅವಳು ಭಾರಿ ಕಾಮಿಡಿದ ವ್ಯಕ್ತಿ ಅದು ಅಂದೆ ತೂನಗನ ಯಾರನ್ನ ತೆಲಿಕೆ ವರ್ಣ ಒಂಚಿನ ಮೋನೇವು ಅದೇ ವೀಕ್ಷಕರೇ ಫಸ್ಟ್ ಪ್ಲೇಸ್ ಕಾಂತ ಪಣ್ಣೆಲ್ಲ ಅವ್ರನ್ನ ಬಡದಿ ಸುಶೀಲಾ ಸೌಖ್ಯ ಅಂತ ಐಸ್ರ ಮನೆ ಪೋಡೆ ಅವಳು ತೆಲಿಕೆ ಪಂಜೋಲು ಪೂರ ಮೊರಾಡಿ ಬತ್ತಿನ ಪೂರ ಪಂಜೋಲ್ಲ ಐಸ್ರ ಮನೆದ ಪಂಜೋಲು ಸೀತಾರಾಮಯ್ಯ ಪುದರ್ ಚೇಂಜ್ ಮಾಡ್ತಾರ ರಾಮ ಸೀತೆದೆಲ್ಲ ಇದ್ದತ್ತ ಓಕೆ ಸೀತಾರಾಮಯ್ಯ ಓಕೆ ಪದ್ಮಿನಿ ಬಕ್ಕ ಸೌಖ್ಯ ಅಂತ ವಿಶೇಷವಾದ ಏನು ವೀಕ್ಷಕರ ಪನ್ಪೆನಿಕ್ಲಿಗೆ ದಾನೆ ಬಂದಾಗ ಫಸ್ಟ್ ಬಕ್ಕ ಸೆಕೆಂಡ್ ಪ್ಲೇಸ್ ತೆಗೆದು ಬೇದಜ್ ಒಂದು ರಡ್ಡಲ ಫಸ್ಟ್ ಪ್ರೈಸ್ ಕೇವಲ ಒಂದು ರಡ್ಡು ಪುಗ್ಯದ ವಿಷಯ ಒಂದು ಎಲ್ಲಿಯ ಹಿಂಜಡಿತಾಣ ಮುಕ್ಳು ರಡ್ಡು ಪುಗ್ಯ ಜಾಸ್ತಿ ತರ್ತೀರಿ ಫೈನಲ್ ಮೊಲ ಪುಗ್ಯ ಲಾಗಿಲಾಗಿದ್ದು ಬರ್ತ ಒಂಜಿ ಈ ಪಂಜವು ಕುಲ್ಲರಜ್ಜಿ ಪುಗ್ಯ ಧರಿದ ಭಯಂಕರ ಬಲವಾಡ್ ನೀ ಆಯ್ತು ಬಕ್ಕ ರಡ್ಡು ಪುಗ್ಯ ಮುಕ್ಕಲು ಕಮ್ಮಿ ತರ್ತೀರಿ ಕುಂಜಿ ಮಲ್ಲ ಪುಗ್ಗೆ ಸೀತಾರಾಮಯ್ಯರು ಕುಲ್ದೇರು ಶಬ್ದ ಬೈದನು ಪುಗ್ಗೆ ಧರಿದ ಬೇತನೆ ಶಬ್ದ ಆಂಡ ರಡ್ಡಲ ಫಸ್ಟ್ ಪ್ಲೇಸ್ ಎಂದು ರಡ್ಲ ಫಸ್ಟ್ ಪ್ಲೇಸ್ ಅನ್ನ ಪ್ರಕಾರ ರಡ್ಲ ಫಸ್ಟ್ ಪ್ಲೇಸ್ ಇನಿ ಪುಗ್ಗೆಡು ಸ್ವಲ್ಪ ಪಾಲಿಟಿಕ್ಸ್ ಮಾಡಿದ್ರು ವೇದಿಕೆಡು ಪುಗ್ಗೆಯಲ್ಲಿ ನಿಕ್ಲೇನು ಕುಲ್ಲಾದ ನಿಕ್ಲ ಅನುಭವನಕ್ಕೆ ಏನು ಅಂಚಿನ ಸಮಯ ಓಕೆ ಅಡೆ ಶೀಲಾ ಸುಶೀಲಾ ಯಾನ್ ಪಂಡ ಸುಶೀಲ ಉದ್ದಾಪಳು ಯಾನ್ ಶೀಲ ಪದ್ಮಿನಿ ಮುರಣಿ ಸೆಕೆಂಡ್ ಪ್ಲೇಸ್ ತಿಕ್ಕಿಬೇಕು ಒಂದೇ ತೋರ ಏನಂದಾಪಣ ಇಜ್ಜ ಒಂಚೂರು ಜಾಸ್ತಿ ತೋರ ಅದೇ ಸೀತಾರಾಮಣ್ಣ ಹೆಂಗ್ ಗೊತ್ತಾಪುಚಿ ಹೌದಾನೆ ಅದಿನೊಳ ತುಪ್ಪೈತೆ ಅವಾಗ ನಮ್ಮ ಇತ್ತೆ ಲೈವ್ಗೆ ಹೋಯ್ ಆಯ್ತಾ ಲೈವ್ ಕ್ಯಾಮರಾ ಆನ್ ಉಂಡು ಮೆತ್ತ ಒಂದು ಸರಿ ಚೂರು ಸರಿ ಇಮೇಜ್ ಒಂಚೂರು ಹೋಯ್ಪಿಗೆ ಪಂಜಿ ನೆರಿಯನ್ನು ಸರಿ ಮಾಡಿ
ಸರಿ ಸರಿ ನೆರಿ ಸರಿ ನರಿ ನರಿ ಸರಿ ಓಕೆ ವೀಕ್ಷಕರೇ ದಂಪತಿ ನಂಚಿ ಕೂಡ ಅನುಭವ ಒಂದಿಲ್ಲ ಅక్కడ ಪುರ ಕೇನ್ಗೆ ಅಕಲ ಅನುಭವನ ಕೇನ್ಗನಮ್ಮ ಯಾನು ಕಾಂತಪ್ಪನ ನಂಚಿ ಒಂದಿಲ್ಲ ಶ್ರೀಕಾಂತ್ ಸಾರಿ ಶ್ರೀಕಾಂತನ ಬಿಡಿಯೇ ಶೀಲಾ ಅನ್ಕೋತಾಳೆ ಶೀಲಾ ಈ ಕಾರ್ಯಕ್ರಮಗಳು ಭಾಗವಹಿಸಿನಾಗ ಏನ್ ಚಾಣಪ್ಪೆ ಎಂಗ ಮಸ್ತ್ ಖುಷಿ ಅಂಡ್ ಯಾನ್ ಸತ್ಯ ಬನ್ನೋಡುಂದಾಂಡ ಸತ್ಯ ಬನ್ನೋಡು ಸುಳ್ಳು ಬಂಡ ತೂಲ ಕಂಡನ್ ಉಲ್ಲೆ ಅಂತುವ ಇಜ್ಜಪ್ಪ ಸತ್ಯ ಬನ್ನೋಡುಂದಾಂಡ ಎಂಗ ಈ ಕಾರ್ಯಕ್ರಮ ಭಾಗವಹಿಸೋಡು ಫಸ್ಟ್ ಬರ್ಡು ಅಂತ ಆಲ ಆಸೆ ಇತ್ತಿಜಿ ಇದಾವೇದಿನಿ ದಯಬೇದಿನಿ ಬಂಡ ಹೇಗೆ ಇರೇನ್ ತುಯ್ಯಾರೆ ನಂಗೆ ಕಾಕನ ಇಲ್ಲಡ ಗೊತ್ತೂದು ಹೋಯ್ತಲ್ಲ ಕೇಂಡ ಪದ್ಮಿನಿಗೆ ಸರಿ ಪಂಡ ಯಾನ್ ಇರ್ನ ಬಾರಿ ಮಲ್ಲ ಅಭಿಮಾನಿ ಮಾತ ಪಂಜೋಲ್ಲ ಈಂದತ್ತು ಶೀಲ ಈಂದತ್ತು ಪದ್ಮಿನಿ ಮರ ನಿಮ್ಮ 300 ಜನ ಎತ್ತಿನ ಪಂಜೋಲ್ಲ ಪೂರ ಒಂಜೇ ಪಾತ್ರ ಮಾಡ್ಬಿಡಿ ಎಂಕೆ ನಾಚಿಕೆ ಅಂತ ಎಂಚಿನ ಮಾತ ಮಾಡ್ಬಿಡಿ ಎಂಚಿ ಯಾರು ಸ್ಪರ್ಧೆ ಹೋಯ್ತಿನತ್ತು ಯಾನಿರಂತ ಯಾರ ಅಭಿಮಾನಿ ಮತ್ತ ದಾದ ಅಂತೆಲ್ಲ 6 ಪಂಜೋಲ್ ಕಂಡ ನಿಜ ಬರ್ತಿದ್ದಾರತ್ತ ಹಗಲಿರ್ನ ಬಾರಿ ಟೇಗುಲ್ತಿಲ್ಲ ಪಾಪ ಪಾಪ ಬಾರಿ ಓಕೆ ಸರಿ ಆಯ್ತು ಮುಲ್ಕುಲು ಒಂದಾಯಿ ಆಯ್ತು ಯಾನ್ ಮುಲ್ಕುಲು ಒಂದೇ ಅದೆಲ್ಲ ನರ್ವಸ್ ದಾಲ ಆಪು ಜೊತೆ ಒಂಜಿ ಕೆಲಸ ಮಾಡ್ಬೇಡಿ ಸರ್ ಯಾನ್ ಆಮೆ ಇಟ್ಕೊಳ್ಳು ಅಲ್ಲಿ ಇಟ್ಕೊಳ್ಳಿ ಇರ್ಬೋದು ಹೆಂಗೆ ರೈಟ್ ಸೈಡ್ ಹೆಂಗೆ ಇರ್ನಾಡೆ ಬರ್ರೆಂಡು ಆತರ ಉಂಡ ಪಕ್ಕಡೆ ಯಾನ್ ಮುಲ್ಪ ವೇಸ್ಟ್ ಆಪುಲ್ ಹಿಡಿದು ಇರ್ನಾಡೆ ಬರ್ಪೇನು ಹೆಂಗೆ ಕೊಂಚ ಬಾರಿ ಒಂದು ವಿಶೇಷವಾದ ಈ ದಂಪತಿಗಳ ಒಂದು ಖುಷಿ ಆಯ್ತು ಅದವನ್ನಾಗ ಯಾನು ವೀಕ್ಷಕರ ನಿಕಲ್ಡ ಪನ್ಪೇನು ಇದೊಂದು ಟೈಮ್ ಇಟ್ಟೇಜ್ ದಾಯಪಂಡ ಒಂದು ಮಹಾಮಾರಿ ಬೈದಿನ ಟೈಮ್ ಒಂದು ಕೊರೋನಾದ ಟೈಮ್ ಅದೇ ಸಿದ್ದರಾಮಯ್ಯ ಇರೆಗೂ ಇಲ್ಲ ಗೊತ್ತಿಜ್ಜಿ ಮಾರು ಇಲ್ಲಲ್ಲ ಇಂಚಿನ ಇರ್ನ ನಿನ್ನ ಕಂಡನಿ ಇಲ್ಲಲ್ಲೂ ಹುಷಾರ್ಲಿ ಸರಿ ಈ ಕೊರೋನಾದ ಟೈಮ್ ನಿಕ್ಕಲ್ ಬೈದ ಕಷಾಯ ಮತ್ತು ಪರ್ಪರ ನೆಲ ನಿಲ್ಲಿದ ಕಷಾಯ ಪುರ ಪರ್ಪ ಕಾಂಡೆ ನಿಕ್ ಕಾಂಡೆ ಲಕ್ಕಿಗುಳ್ಳೆ ಕೊರ್ಪೆ ನೆಲ ನಿಲ್ಲಿದ ಕಷಾಯ ಪರ ಒಂದು ಹ್ಯೂಮಿನಿಟಿ ಪವರ್ನ ಜಾಸ್ತಿ ಮಾಡಿ ಐಟ್ ಬೇಕು ಕೊಂಚ ನಿಕ್ಲಿ ಗೊತ್ತುಂಡ ಇಜ್ಜ ಕೊಂಚ ಮಾತ್ರ ಐಟ್ ಜಿಂಕ್ ಬಂದು ಜಿಂಕ್ ಚಕ್ಕ ಜಿಂಕ್ ಚಕ್ಕ ಜಿಂಕ್ ಚಕ್ಕ ಹೆಂಗ್ ಕೊರ್ಪೇನ್ ಕೊರ್ಬರ ನಿಂಗಲ್ ಐಟ್ ಕರ್ಬಸತ್ವ ಉಂಡು ಕರ್ಬ ತುಂಡು ನಿಂಗ ರಗಾಲೆಜ್ ಆ ಜಿಂಕ್ ಕೊರ್ನೆಟ್ ಯಾನ್ ಮುಲ್ಪ ಸಿಂಕ್ ಆಯ್ತು ಆವಡೆ ಸಾಮಾಜಿಕ ಅಂತರ ದಿವೊಂದುಲ್ಲ ರಲ್ಲ ಪಗಲು ಫುಲ್ ಎಂಕ್ಲ ಅಂತರ ಅಡುಲ್ಲ ರಾತ್ರಿ ಒಂಥರ ನಿಕ್ಲ ಅಂತರ ಅಡುಲ್ಲ ರಲ್ಲ ಬರ್ಪೆ ಬರ್ರೆಂಡು ಇರ್ನಂಚಿ ಓಕೆ ಶೀಲಾ ಸುಶೀಲಾ ಕೆಂಪಯ್ಯ ಯಾನ್ ಮುರಾಣಿ ಅವಳು ಮೈದಾಂಡಕ್ಕೆ ನೋಡು ನೀನು ಸ್ಪರ್ಧೆದ ಪಗ ಕೆಂಪಯ್ಯ ಮೇರ್ನ ಮೇರ ಎನ್ನ ಮೇರ ಅಲ್ಲೊಟ್ಟಿಗೆ ಎಂಚೆ ನೇಳು ಅಲ್ಲ ಮೇರ ಅಲ್ಲ ಪುದಾರ ಕೆಂಪಯ್ಯ ಕೆಂಪಯ್ಯ ಯಾರನ್ನ ಬಾರಿ ಪುದಾರ್ದಾರು ರೋಡ್ ಅಂಚಿಂಚು ಬೋಪಿನಕ್ಲಿ ಮಾತ್ರೆಗಳು ಗುರ್ತೊಂಡು ಗೆತ್ತ ಅವರಿಗೆ ಮುಟ್ಟದ ಅಂಗಡಿ ಆಯ್ತಾ ಮುಟ್ಟುದ ಅಂಗಡಿ ಹತ್ತು ಮೇರೆ ಎಲ್ಲಿ ಒಂಜಿ ಗಾಡಿ ಐಟ್ ಮುಟ್ಟು ನೇಲ್ಪದ ಮಾರು ಅದು ಬೊಲ್ಟು ಈ ಮುಟ್ಟದ ಇಟ್ಟಾರನ ಸಮ ಮೋಣೆ ತೋಜು ಅವಿತ್ತು ಬೊಲ್ಟು ಹೋದವು ಕೆಂಪ ಒಂದು ಬೈದು ದುಮ್ಮದ ಬೆಟ್ಟಕ್ಕೆ ಕೆಂಪ ಆಯ್ತು ಕೆಂಪಯ್ಯ ತಮಾಷೆದ ಮನುಷ್ಯ ಟೈಮ್ ಎಡ್ಡ ಪಾಸ್ ಆವಿಲ್ಲ ಅದ ಶೀಲಾ ಅಂಜಲ ಅಂಜಲ ಯಾನು ಒಂಚೂರು ಸೀತಾರಾಮನ್ ಹಂಚಿ ಹೋದ ಹೊರಡ ಮುಂಚಿಲ ಪೋಲಿ ಬಕ್ಕ ಬಿರವಾಲಿ ಅಂತರದಿಲ್ಲಿ ಓಕೆ ಪದ್ಮಿನಿ ಇದು ಸೆಕೆಂಡ್ ಪ್ರೈಸ್ ತಿಕ್ವ ಒಂಚೂರು ಬಲ್ದೆ ನನ್ನ ದೈ ಬಲ್ದಾ ಅವಲ್ ಮೇಕಪ್ ಮನ ಶೈನಿಂಗ್ ತೋಜುನು ಹೆಂಗೆ ಅಂಚ ತೋಜುನು ಮುಗಣಿ ಅಂತ ತೂತ ಐದು ಬಕ್ಕ ಬೆತ್ತ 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 ತೋಜೊಂದಲ್ಲ ಹೆಂಗೆ ಶೀಲಾ ನೀನ್ ಸಹ ತುಂಬಾ ಬದಲಾಗಿದ್ಯಾ ಇಲ್ಲಿ ಬಂದ್ಮೇಲೆ ಆಯ್ತಾ ಚುರುಕು ಮಂಜಾಲ್ ಬಳ್ಳಿತ್ತಿನತ ಐದು ಬಕ್ಕ ಬಾರಬೈಲು ಹೌದಾನೆ ಬಾರಬೈಲ್ಗೆ ನೀಗ ಸುರುಕು ದಾನೆ ಬತ್ತು ಜಲಾಲ್ ಪಕ್ಲೇನ್ ಕಣರ ಬುಡ್ಜೇರಿ ಹೌದಾನೆ ಮದ್ನ ಅಂದ ಕಂತಲ್ಲ ಬಾರಬೈಲತ್ತೆ ಮೊದ್ಲು ಬಾರದಲ್ಲ ಕನ ಕರ್ತಿರಡ ಬಕ್ಕವರಿನು ಬೊಂಬೆನೆ ಬಂಬೇನೆ ವೈಕಾಪು ಹಾಸ್ಯದ ಮನುಷ್ಯನಕಲ್ ರಡ್ಡಲ್ಲ ನಿಗು ನಿಗು ಫಸ್ಟ್ ಬಕ್ಕ ಸೆಕೆಂಡ್ ಅದೇ ಸರಿ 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 ಈ ಕಲ್ದಿನಿ ಕೆನರಾ ಹೈಸ್ಕೂಲ್ಡ ಓ ರಾಮ ಪದ್ಮಿನಿ ನಮ್ಮ ಮೋನೆಗೆ ಏನಂದು ಇದ್ರು ನೆನಪುಂಡ ಇಜ್ಜಪ್ಪ ನಾ ಹಾಡಲು ಮಧ್ಯ ಮಧ್ಯ ಯಾನ್ಲ ಕೆನರಾ ಹೈಸ್ಕೂಲ್ಗೆ ಯಾನ್ಲ ನಮ್ಮ ಒಂಜೆ ಶಾಲೆ ಅಂತ ಮೇರೆ ಪುಳ್ಳಿಕ್ ಶಣೈ ಅವಾಗ ಹೆಡ್ ಮಾಸ್ಟರ್ ನಾರಾಯಣ್ ಶನಿ ನಾರಾಯಣ್ ಶನಿ ಅವರ ನಮಗಿಲ್ಲ ಅಕ್ಲು ಒಟ್ಟಿಗೆ ಇರ್ತಾರೆ ಬಟ್ ನಾಗಮಣಿ ಹೆಸರಾವ್ ಇರ್ತಾರೆ ಸೋಷಿಯಲ್ ನಿಕ್ಲ ಇದ್ದಾರೆ ರಾಮಚಂದ್ರ ಭಟ್ ಮ್ಯಾಕ್ಸ್ ಮಾಸ್ಟರ್ ಸೋಮಪ್ಪ ಮಾಸ್ಟರ್ ಆರ್ ಪಿ ಟಿ ಮಾಸ್ಟರ್ ಕುಡೊಂಜಿ ಶಣ ಇತ್ತೇರು ಆರ್ಲ ಎಂಕ ಬಾಳಿಗೆ ಇರು ಮಾತ್ರ ನಿಕ್ಲ ನರೇಶ್ ಅನ್ನಂಗಡ ದೋಮಂಜೂರು ಆರತ್ತ ಮಾಸ್ಟರ್ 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 ಬಾಳಿಗ ಮಾಸ್ಟರ್ ಮುರಾಣಿ ಬಾಳ ದೊಡ್ಡತು ಯಾವದ್ಮಿನಿ ನಾನು ಬೇಗ ಬರೋಚಿಗೆ ಸೀತಾರಾಮಯ್ಯಗೆ ಬರೋಚಿಗೆ ಎಂಕುಲು
ಆದಿಮೋಹನ ಏರ್ಪಡು ತಪ್ಪು ಗಟ್ಟ ಒಂದು ಕಲ್ಲಿಟ್ಟು ಮದ್ದು ಬರೀ ಅಂತೀನಿ ಆದಿಮೋಹನ ಇರ್ತಾನೆ ಸ್ವಾಮಿ ಯಾನ್ ಕಲ್ತದೆ ಪದ್ಮಿನಿ ಬಯೋಡಾಟ ಬರತ್ತಲ್ಲ ಅಲ್ನ ಎಮ್ಮೆ ಬರತ್ತಲ್ಲ ಸೀತಾರಾಮ ಏನಿಲ್ಲ ಅವು 7 ಇನ್ನು ಮತ್ತೆ ಬಾಯ್ಬಿಟ್ಟು ದಯ ಬರ್ತೀನಿ ಅಲ್ಲ 7 ವಿದ್ಯಾಭ್ಯಾಸ ಅಂದ ಅವು ಕೊರ್ರೆ ಉಂಡೆ ಅಂದ್ ವಿದ್ಯಾಭ್ಯಾಸ ಒಂದು ಕೊರಡತಿ ಅಂದ ವಿದ್ಯಾಭ್ಯಾಸ ಉಂಡೆಂಗ್ ಉಂಡು ಬಕ್ಕ ಐಟ್ ಏರ ಬಂಡೇರು ಮಂಜೂರ್ದ ನವೀನ ಆಳ್ವೇರ್ನ ಏರ್ಲೆಗ್ ಬೈಬಾಡು ಅಂತಾರು ಫೋಟೋ ಶೂಟ್ ಮಾರ್ರೆ ಫೋಟೋ ಶೂಟ್ ಅವು ಐಟ್ ಫೋಟೋ ಪಾಡ್ದಿತ್ತು ನಿಂತು ಏನು ಅವು ಫೋಟೋ ಶೂಟ್ ಫೋಟೋ ಶೂಟ್ ಬರ ಉಂಡು ನಿಕ್ಲು ಈ ಕೆನರಾ ಸ್ಕೂಲ್ ಅಂದ್ ಐಟ್ ಶೀಲ ಪದ ಹೋಗ್ಬೋತೀನಿ ಗತ ಅತ್ತಾಲು ಗುಡ್ಡೆ ಹೋಗು ಗೋರಿಗುಡ್ಡೆ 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 ಶಾಲೆ ಗೋರಿಗುಡ್ಡೆ ಶಾಲೆ ಕಲ್ದಿನ ಸರಿ ಸರಿ ಓಕೆ ಪದ್ಮಿನಿ ಯಾನ್ ಇನ್ನೊಂಜಿಗೆಯನ್ನು ಯಾನ್ ಕೋಡೆ ಮುರಣಿ ಫೋನ್ ಮಲ್ತೇನೆ ಮುಂಚಿನ ಕಾರ್ಯಕ್ರಮ ನಿಖಲ್ ಫಸ್ಟ್ ಬಕ್ಕ ಸೆಕೆಂಡ್ ಬೈ ದಿನ ನಿಖಲ್ ರಡ್ ಕಲಿಕುಲ್ ಬರೋಡು ಐ ಗೀರ್ ಬರ್ಪೆ ಬಂಡಾರು ಶೀಲ ಬಂಡೆ ಅಯ್ಯೋ ಯಾನು ಬರೋದೇ ಗುಲ್ಲೇನ ಈ ಬಾರಿ ನೆಟ್ಟು ಬಂಡ 6-10 ಜನ ಕುಳ್ಳಾಡು ಯಾನ್ ಬರ್ಪೆ ಬಂಡ ಇಂಚೂರು ಇಂಚು ಅಲ್ಲಿಗೆ ಮೋನೆ ತೋಜಲ್ಲ ಅಂಚೆ ಸೀತಾರಾಮಯ್ಯ ಬರ್ಪೂಜಿ ಬಂದ್ಪಂಡೆ ಇಂಕ ಬೇಲೆ ಕಜ್ಜೇರಿ ರಾಪುಜಿ ಯಾನ್ ಬರ್ಪೂಜಿ ಪದ್ಮಿನಿ ನ್ಯಾಡು ಪಾತಿ ಬಕ್ಕದಾನೆ ಬತ್ತಿ ನೀರು ಮೂರು ಬರ್ಪಲತ್ತೆ ಬರ್ತೀನಿ ಬಿಟ್ರೆ ಸರಿ ಸರಿ ಎಡ್ಡಾಂಡು ಕಣ್ಣನಿ ಓಲ್ಲರು ಬಿಡದೆ ಅವ್ರು ಬೋಡು ಹೊರ ಕಣ್ಣನನ್ನು ಬಿಡ್ದು ಬಿಡದಿಲ್ಲ ಬರೋಡು ಬಿದೆ ಇಜ್ಜಿ ಬರ್ರಿ ಆಪಣಿ ഞാൻ ಬಿಡ್ಪುಜಿ ಜಾಗ್ರತೆ ಬಿಡ ಒಂಜಿ ವೇಳೆ ಯಾನ್ಕೇನು ಇತಿ ಒರ್ತ್ಯ ಬೈದ ಕಣ್ಣನ್ ಬೈಜಿ ಇಜ್ಜಿ ಬರ್ಪೆ ಎನ್ನು ಗನಮ ಎಣ್ಣೆ ಬರ್ಚಿ ഞാൻ ಬರ್ಪೆ ನಿಗ ಆಯ್ತಾ ಬೈದಾರ ಬಡ್ಚಿ ಈ ಎನ್ನು ಕಣ್ಣನ್ ಇಜ್ಜಿತ್ತೆ ಈ ಕುರ್ಸು ಖಾಲಿ ಆರಾಮ್ ಬಿಡ್ಬುಜಿ ನಿನ್ನ ನೀಮೇಗೆ ತರ್ಪವೇನು ಅವು ಪ್ರಶ್ನೆ ಬೇತೆ ಈ ಒರ್ತಿ ಐತೆ ಬೈದ ನಿಕ್ ಒಂಜಿ ವೇಳೆ ಬೈದಲು ಉರುವಾತಂದ ಅವದ್ಮಿನಿ ಇಜ್ಜಪ್ಪದ ಇವರು ಹೌದಾನೆ ಇರುಲ್ಲರತಿ ಆ ಕೊಂಚ ಒಯ್ಕಲೆ ಜಸ್ಟ್ ಹಾಕೊಂಡತ ಅವಲಿಯ ಶ್ರೀಕಾಂತ್ ರೆಡ್ಡ ಬರ್ಕ ಇತ್ತ ಕರೆಕ್ಟ್ ಮಂಡೆ ಶ್ರೀಕಾಂತ್ ಆವಡು ಪೊಣೆದು ಫಸ್ಟ್ ಪ್ಲೇಸ್ ಮುಕ್ಕಲು ದೆತ್ತೊಂದೇರು ಐಕ್ಲೆಗ್ ಒಂಜಿ ನಮ್ಮ ಒಂಜಿ ಕ್ಲಾಪ್ ಆಗ ಫಸ್ಟ್ ಪ್ಲೇಸ್ ನಿಕ್ಲೆಗ್ ಫ್ರಿಡ್ಜ್ ತೆಗೆದು ಫ್ರಿಡ್ಜ್ 7 ಲೀಟರ್ದ 7 ಲೀಟರ್ ಅತ್ತೆ 5 ಲೀಟರ್ ಎಂಗ್ ನೀರು ಪಾಡ್ ತೂತ ಕೊರ್ನಾಗ 7 ಕೊಟ್ಟು ಕೊರ್ನಾಗ ಇಡ ಬನ್ನ ಕೊಂಜರ ಕಮ್ಮಿ ಆತನು ಸರಿ ಆತಮಲ್ಲ ಫ್ರಿಡ್ಜಿನ ಪತ್ತೊಂದು ಪೋಯಾರು ರಡ್ಡು ಪುಗ್ಗೆದ ಇರ್ತದೆ ಆತ ಫ್ರಿಡ್ಜಿನ ಓಲ್ದಿ ಯಾರು ಫ್ರಿಡ್ಜಿನ ಉರುವ ಮೈದಾಂಡ ದೀಯ ಪಂಡ ಸಾರ್ವಜನಿಕ ತೂಯರೆ ಐನ್ ಅಂಚ ಹತ್ತು ಸರ್ ಐನ್ ಪತ್ತೊಂದು ಇಲ್ಲಡೆ ಬತ್ತ ಬಕ್ಕೊಂಜಿ ಕೇಂದ್ರ ಇತ್ತು ನಂಗೆ ಶೀಲ ಮುರಣಿಕಲ್ ಫಸ್ಟ್ ಪ್ಲೇಸ್ ವಿನ್ ಆದ ಪೋಯಾರು ಆತು ದಿನೊಟ್ಟು ಸ್ಪರ್ಧೆವು ಮತ್ತೆ ಟಿವಿ ತೂ ಅಂತೇರು ನಿಕ್ಲೇನು ಮಾತೇರ್ಲ ಬೆತೆ ನಮ್ಮದ ಸೀರೆ ತುತ್ತದ ಸುರುಕಿ ಪಚ್ಚದ ಸೀರೆ ತುತ್ತಿದ್ದೀನಿ ಫಸ್ಟ್ ದಾನಿ ಐತ ಮನದಾನಿ ಎಲ್ಲೋ ಐತ ಮನದಾನಿ ನೇರಳೆ ತುತ್ತಿದ್ದೀನಿ ಐನ್ ಪೂರ ಜನಕುಲ್ ತೂ ಒಂದಿಲ್ಲ ಆತ ನಿಖಲಿತ್ತೆ ಪೋನಾಗ ಇಲ್ಲಡೆ ಪೋನಾಗ ವಿನ್ ಆದ ಜನಕುಲ್ನ ಪೂರ ರಿಯಾಕ್ಷನ್ ಎಂಚೇತನು ಬಸ್ ಜತ್ತು ಪೋನಾಗ ರಿಯಾಕ್ಷನ್ ದಾಳಜ್ಜಿ ಯಾರಮ್ಮನಿ ಮುಟ್ಟ ಬೈದಿನಿ ಅಡು ಪ್ರಾಯದ ಪುಂಜೋನಕ್ಲು ತೂದು ಬಂದಿನಿ ಹೇಬೆ ಈ ಮುಜಿಗಾಸ್ತಕ್ಲು ಪುಗ್ಗೆ ದರ್ಪರ ಅಡೆ ಪೋಡ ಇಲ್ಲಡೆ ಉಡ್ತು ದರ್ಪರ್ದಾನ ಸನ್ಯ ವ್ಯಾಲಿ ಗೊತ್ತು ಅಕ್ಲಿಗೆ ಆಯ್ತಾ ಪುಗ್ಗೆದ ಟೇಸ್ಟ್ ಗೊತ್ತು ಶೀಲಾ ಸ್ಪರ್ಧೆದ ವ್ಯಾಲಿ ಗೊತ್ತು ಟೇಸ್ಟ್ ಉಂಡ ಸ್ವಯಂ ಫ್ರಿಡ್ಜಿನ ಇಲ್ಲಡೆ ಕೊನೆ ಇರತ್ತ ಆತ್ಮಲ್ಲ ಇಲ್ಲ ಕೊನೋನಾಗ ಜನ ಸೇರ್ತಿಜ ಜನ ಫುಲ್ ಏರ ಸಿಬ್ಬಂದಿ ವರ್ಗ ದಿವಾಕರ ಏರ ಬನ್ನಿ ಅವ್ಳು ಬಾರಿ ಸಭೆ ಉಂಡಿ ಜನ ಫುಲ್ ಸೇರ್ತೀನಿ ಜನ ಸೇರ್ತೀನಿ ಓಹೋ ಅಕ್ಕಲ್ ನಿಂತಿದ್ದೀನಿ ಇಂಚಿನ ಮುಗ್ಲ ಇಲ್ಲಡೆ ಪುನಃ ಒಯ್ದೀನಿ ಮುಗ್ಲು ಪೂ ಪಾಡ್ದು ಕಟ್ಬಿಡ್ತೀನಿ ಅತ್ತ ಫ್ರಿಡ್ಜ್ದ ಮೇಲಿಗೆ ಬೊಚ್ಚಿ ಬಣ್ಣಗಲ್ಲ ಎಂಬಿ ಪಾಡ್ದೀನಿ ಹೊರ ಮೋನೆ ತೂಕ ಎರ್ಕ ಒಕ್ಕ ಪೂರ ಆಯ್ಬೇಕಂದು ಫ್ರಿಡ್ಜ್ ಅವನದು ಒಂಜಿ ನರಮಣಿ ಉಂಟು ಪೂರ ಬೋತೀನಿ ರಾತ್ರಿ ದೇಕೆ ಜನ ಛೇ ಫ್ರಿಡ್ಜಿನ ಪಕ್ಕ ಹೋಲ್ದಿ ಯಾರು ಕೊನೋದು ಫ್ರಿಡ್ಜಿನ ಐನು ನಡು ಹಾಲ್ಡ್ ಕೊನೋದ್ದಿಯ ಉಂತಾಯರ್ ಉಂತಾಯ್ ಬಕ್ಕ ಮೊಲ್ಲಾಯ್ತು ಭೂತಾಯ ಬಂಗುಡೆನೆ ಅಂತ ನೋಡ್ತಾಳೆ ಅಡೆಗಾಂಡ್ ಓಕೆ ಶೀಲ ಮುರಣಿ ಕಾಂಪಿಟಿಷನ್ ಬಕ್ಕ ಅಂತ ಕಪ್ಪ ಏನಂದ ಅದೇ ಮೇರೆ ಕೊರೋನಾತೆ ಅಂಚಮೋಲು ಪೇಂಟ್ ದ ಬೇಲೆ ಸೇರ್ದಿತ್ತಾಳೆ ಲೆಂಚಿದಿತ್ತು ಮತ್ತೆ ಪೇಂಟ್ ಹಾಕೊಂಡತ್ತೆ ಗೋಡೆ ಮತ ಅಂಚ ಅವನಿತ್ತು ಪಕ್ಕ ತೀರ್ತು ಗೋಡೆಗೆ ಮತ್ತೆ ತಾರ ಹಾಕ್ಯಲ್ ಅಂಚ ಕಪ್ಪ ಅಲ್ಲಿ ದುಂಬೆ ಕಪ್ಪು ಯಾನು ಒಂಚೂರು ಉರ್ದು ಬೊಲ್ತು ಮಲ್ಪುನೆ ನಿಜವಾದ ಗರ್ಗಂಡ ಕತ್ತಲೆ ಕಪ್ಪೆನ ದುಂಬೆ ಎಂಕಿ ಸತ್ಯ ಅನ್ಪೆ ಯಾನ್ ಪಂಡೆ ಅಂದ್ ಬೇಜಾರು ಅನ್ಪೆ ಪದ್ಮಿನಿ ಎಂಗಿ ಪೊಂಜೋಲು ಹೊರ ಬೆತೆ ತೋಜು ಇರು ಸುಮಾರು ತೂಪ್ಯಾರತ್ತೆ ಅಂಚಾದ ಮಿಸ್ಟೇಕ್ ಅವಡು ಯಾನು ಜಸ್ಟ್ ಸೀತಾರಾಮನ್ ನಂಚಿ ಪೋದು ಬರೋಡ ಪೋದು ಓಕೆ ಬಸ್ ಸೀತಾರಾಮನ್ ನಂಚಿ ಜೈದಾರ ಆಟೋ ಬೈದಿನ ಆತ ಕಣ್ಣು ಎಲ್ಲಿ ಆದ ನೈಕ್ ಪಣ್ಯಾನು ರಾತ್ರಿ ಜಪ್ಪು ಜರ ಅಂದತ ಪದ್ಮಿನಿ ಕಣ್ಣು ಎಲ್ಲಿ ಅದನ್ನು ಅಂತರ ಕಾಯ್ದುಕೊಳ್ಳೆ ಸ್ವಲ್ಪ ಆಚೆ ಹೋಗು
ಅಂತರ ಇಡು ಅಂತ ಅಂತಾರ. ಹತ್ತಿರ ಬರಬೇಡ ಅಂತ ಹೇಳುದು ಗಂಡ. ಒಂದು ಕೆಲಸ ಉಂಟು, ನಿಂಗೆ ಕಷ್ಟ ಆಗ್ತದಲ್ಲ, ಒಂದು ಕೆಲಸ ಮಾಡು ಪದ್ದು, ನೀ ಇಲ್ಲಿ ಬಾ, ನೀವು ಆಚೆ ಹೋಗಿ. ಬರ್ಚಿ ಕಾಯ್ ತಲುಪಡ ಇತ್ತ ವಿಷಯಕ್ಕೆ ಬರ್ಕನಮ್ಮ. ಫಸ್ಟ್ ಪ್ಲೇಸ್ ನಿಖಲ್ 7 ಲೀಟರ್ದ ಫ್ರಿಡ್ಜ್ ಐನರೆ ಮಲ್ಲೇಜ್. ಆತೇ ಮಲ್ಲ ಪ್ರೈಸ್ ಎಂಕಲ್ ಸೆಕೆಂಡ್ ಪ್ರೈಸ್ ದಾಖಲಿಗೆ ನಮ್ಮ ಕುಡ್ಲ ಕೊಡ್ತುಂಡು ಏರೆಗ್ಲ ಭೇದ ಬಾಯರ ಬೆಲ್ಲಿಂದ ದಯಮಾಡಿ ರಡ್ಡು ಬುಗ್ಗೆದ ವಿಷಯ. 55 ಇಂಚಿದ ಫ್ರಿಡ್ಜ್ ಅದ ಫ್ರಿಡ್ಜ್ ಅತ್ತ ಟಿವಿ ಎಂಚಾಂಡು ಟಿವಿ 55 ಇಂಚ್ ಸರ್. 55 ಕಟ್ಟ ಮಲ್ಲ ಇತ್ತು 55 35 ಇಂಚ್ ಟಿವಿ. ಅವು ಕಟ್ಟ ಮಾತ್ರ ಮಲ್ಲ ಉಲೈ ಥರ್ಮಕೋಲ್ ದಿಂಜಾದಿನಿ ಅವು ಧರ್ಮ ತಿಕ್ಕುನತ್ತಿ ಕಟ್ಟ ಮಾತ್ರ ಮಲ್ಲ ಬಣ್ಣಗೆ ಇಲ್ಲ ಟಿವಿ ಉಲೈ ನಮ್ಮಿಟ್ ಮಾತ್ರ ಕಟ್ಟಾತಿನ ತಕಲಿಟ್ಲ ಆತನು ತಕಲಿಟ್ 20 ಮುಂಜಿ ಕಟ್ಟಿ 32 35 ಹೆಂಗ್ ಗೊತ್ತಾ ನಾನು ಕರ್ಬದ ಬೆಲ್ಲ ಅಲ್ಲಿಂದ ಇಲ್ಲಿ ಬರುವಾಗ 20 ಇಂಚ್ ಕಮ್ಮಿ ಆಗಿದೆ. ಎಲ್ಲಿವರೆಗೆ ಲತ್ತರ ಕರ್ಬದ ಬೆಲ್ಲ ಲಪ್ಪಂದೆ ಬಿಲ್ಲೆ ನಾನು. ಓಕೆ ಸರಿ. ಟಿವಿ ಇಲ್ಲಡೆ ಬತ್ತನು ಧರ್ಮವತಿಕಿನ ಟಿವಿ ಲಡ್ಡು ಪುಗ್ಗೆದಾರ್ತದೆ ಆತ ಪುಗ್ಗೆದಾರ್ತದ ಟಿವಿ ದಾದ ಮಲ್ತಾರ ಮತ್ತೆ ಕಬಾಬ್ ಮಲ್ತ ಬಯ್ಯೋನಂತ ಬಿರಿಯಾನಿ ಮಲ್ತ ಚಿಲ್ಲಿ ಮಲ್ತದ್ದು ಕುಲೋಂಡ ಮೈಪಂದೆ ಸ್ವಾಮಿ ಟಿವಿ ದಾದ ಮಲ್ಪರಾಪನು ಗೋಡೆಗೆ ಹಾಕ ತೂಪಣಿ ಟಿವಿ ಗೋಡೆಗೆ ಹಾಕ್ಯಾರ ಸೀರಿಯಲ್ ತುಯ್ಯಾರ ತೂತಾರ ಪದ್ಮಿನಿಗೆ ಸೀರಿಯಲ್ ಬಂಡ ಬಾರಿಗೆ ಓದು ಪಿನ್ನಿ ಪದ್ಮಿನಿ ಪುನರ್ಜನ್ಮ ಸ್ವಾಮಿ ಇಂಕ ಈ ಜನ್ಮಡೆ ಯಾವಂದ ಆತನು ಸರಿ ಪುನರ್ಜನ್ಮ ತೂವಾಡಲ್ಲ ಆವಡು ಇಂಚಿನ ತೋಡು ಉಪ್ಪಾಡು ಹೊಸ ಟಿವಿನ ಗೋಡೆಗೆ ಹಾಕ್ಯಾರ ದುಮ್ಮದಿಂದ ಅಂತಾರ ಇಂದೆತ್ತು ತೋಡುಗೆ ಹಾಕ್ಯ ಸರ್ ಐನ್ ದಾದ ಮಲ್ಪರಾಪು ಸರ್ ತುಂಬದ ಟಿವಿನ ದಾದ ಮಲ್ಪನು ಇಲ್ಲ ತೂಪ ಅವೆಲ್ಲ ಕೊನೆಡುಂಡು ಎನ್ನ ಕೊನೆಡುಂಡು ಆತಿ ದುಮ್ಮದ ಟಿವಿ ಒಲವರಿ ಅಡ್ಮಿನ್ ಕೊಂಡ ಇದು ಬೆತೆ ಬೆತೆ ಚೆಪ್ಪುನ ಅಕ್ಲು ಒಯ್ಕಲು ಎಜೆಷ್ಟ ಪೆರತ ಸ್ವಾಮಿ ಬೆತೆ ಬೆತೆ ಅತ್ತೆ ಅಲ್ಲ ಡ್ರೆಸ್ ಚೇಂಜ್ ಮಾಡ್ಕೊಂಡು ಕೋಣೆ ಬೇತೇನೆ ಉಂಟು ಮೇಕಪ್ ದ ಕೋಣೆ ಬೇತೇನೆ ಮಿನಿ ಮೇಕಪ್ ಕೋಣೆ ಅವಲ್ ದೀಪಣೆ ಮೂಲ ಎಂಕ ಚವಟ್ ಅಕ್ಲೆ ಡ್ರೆಸ್ಗೆ ಬೇತೆ ನಮ ಕೊಟ್ಟಿ ಸರ್ ಆದರ್ಶ ದಂಪತಿಗಳು ಮತ್ತೆ ಬೋಡ ಟಿವಿ ಐತ ಮಲ್ಲ ವಾರು ಮುಡಿತಾರ ಮತ್ತೆ ಬೋಡ ಶೀಲ ಬೋಡ ಪದ್ಮಿನಿ ಮತ್ತೆ ತೂಪು ಜೇರ ಯಾನ್ ದಾಯ ಬಂದ್ಬಿಡಿ ಬಂಡ ಕಂಡನ್ ಬಿಡಿದಿನ ಅನ್ಯೋನ್ಯತೆ ನಿಖಲ್ನ ಪ್ರೀತಿ ನಿಖಲ್ ಎಂಚ ಪಟ್ಟನ್ ಮರಂದು ಬಾಕಿದ ಪಂಜೋಲಿ ಎಲ್ಲ ಗೊತ್ತಾವಡು ಗೊತ್ತಾಡು ಮಾತ ನಂಗೆ ಗೊತ್ತಾಯನತ್ತ ಅಕ್ಲೆ ಗೊತ್ತಾವಡು ಅವು ನಮ್ಮ ಕುಟ್ಲದ ಮುಖಾಂತರ ಗೊತ್ತಾವಡು ಐಕ್ ಬಡದ ಯಾನ್ಕೆ ಏನಂತಂದೆ ಬೊಕ್ಕ ಎಂಕದಾಲ ಇಟ್ಟದಲ್ಲ ಅಂಚಿನ ಬೇಜಾರ್ದಾಲ ಇಚ್ಚಿ ಬೇರೆ ಹಾಸ್ಯ ಮಲ್ಪೇರ ಇಲ್ಲ ಅಲ್ ಮತ ಭಾರಿ ಕಾಮಿಡಿ ಇಡೀ ದಿನ ಮಲ್ತೊಂದೇ ಪುನಃ ನಿಖಲ್ ತೆಲ್ಪಾರಡು ಅಣ ಎಂಕ ತೆಲಿಕೆ ಅರ್ಪಿಸಿ ಆರೆ ತೆಲ್ತೊಂದು ಉಪ್ಪೇರು ಆಯ್ನೆ ಆಸೆ ಅಂತ ಆಯ್ನೆ ತಿಳಿಬಿಡುದು. ಓಕೆ ಪದ್ಮಿನಿ ಸಪ್ತಪದಿ ದೊಂಕುದು ನೆತ್ತ ಬೆರಿಯ ಬೈದ ಅದ ಕಂಡನಿ ಇಂಚ ಮತ್ತ ಅಡೆಬೋಯ್ ಇಡೆಬೋಯ್ ಬನ್ನಕ ತಿರ್ಗೆಲ್ಲ ತೊಂಪೇರ ಯಾರು ಈ ಜನ ಓಡೆಲ್ಲ ತೋಪುಜಿ ಒಂಚೂರು ಜಾಗ ತಿಂಗಳು ಜಟ್ಟು ದಾಪುಂಡು ಈ ಜನ ದೂರ ಹಿಂಗ ಆದರ್ಶ ಬಂಜಾರ ಟಿವಿ ತೋಜು ಇಲ್ಲ ನಿಕ್ಲೆನ್ ಟಿವಿ ತೂಪೇನ್ ಪೋಪರ ಇಲ್ಲ ತೂಪೇನ್ ದಾದಾ ಅಂತಲ್ಲ ಪೋಪೆ ಬಂದು ಮುಂದೆ ರಾಪಣ ಶೀಲ ಪೋಲೆ ಆರ್ಪಾಡು ಪದ್ಮಿನಿ ಮೇಕೋಲ ಇಜಿ ಪೋಪುಜಿ ಕ್ಯಾನ್ಸಲ್ ಸರಿ ಪೊಂಜೋಲು ಪಾಪ ಆಸೆ ಪುಣಕ್ಲಿ ಅಡೆಪೋಡು ಇಡೆಪೋಡು ಮುಣ ಆಸೆ ಉಂಡು ಅಂಚನೆ ಪದ್ಮಿನಿಗೆ ದಾಲ ಅಂಚ ಮೀನು ಪೋಡು ಪಿದಾಯಿ ಪೋಡು ದಾಲ ಆಸೆ ಉಂಡ ಇಲ್ಲ ತೋಪರ ಒಯ್ಕಲು ಎಜೆಷ್ಟ ಪೇತ ಸಾರಿ ಸೀತು ನಿಕಲ್ಡ ಒಂದಾಣಿಕೆ ಉಂಡು ಇರುವೆರಡಲ್ಲ ಫಸ್ಟ್ ಸೆಕೆಂಡ್ ಆಕಲ್ಡ ಯಾನ್ ದಾಯ ಬಂಡೆ ಬಂಡ ಸಿದ್ದರಾಮಯ್ಯ ದಾದ ಸರ್ ಇಲ್ಲ ತೋಪ ಇಂಪ್ಲಾನ್ಸ್ ಮಲ್ಪಗ ಅಂದ್ ಇಂಪ್ಲಾನ್ಸ್ ಮಾಡ್ತದ ಪೊಣ್ಣ ಲೆತ್ತೊಂದು ಪೋಲೆ ತಿರ್ಗ್ಯಾರ ಐಕ್ಲೆಗ್ಲ ಆಸೆ ಪುಣ್ಯ ಬೀಚಿಗೆ ಬೋಡು ಸುಲ್ತಾನ್ ಬತ್ತಿರದ ಕೊಡಿಗೆ ಬೋಡು ಆಸೆ ದಯ ಬಂದಾಗ ಹಿಂಗ್ ಪುಂಜೋಲ್ ಮಂಗ ಹಿಂಗ್ ರಪ್ಪ ಗೊತ್ತಾಗ ಅವು ಏರೇಗ್ಲೋದು ಹೆಂಗ್ ಗೊತ್ತಾಗ ಮಾತ್ರ ಅಂಜೋಲ್ ದಾಲ ಗೊತ್ತಾ ಅಂಜೋಲ್ ಬಕ್ಕ ಬರ್ಪೇಟೆಗೆ ಅಂಜೋಲ್ ನಡೆ ಪಂಜೋಲ್ ಪಾಪ ಸ್ತ್ರೀ ಜನ್ಮಂ ಶ್ರೇಷ್ಠ ಜನ್ಮ ತಾನೇ ಅನ್ಪಶೀಲ ಹೆಂಗ್ ಕಾಕಲ ಮೋನದು ನಗನೆ ಆ ನೆರಿದು ಬೇಜಾರ್ದ ನೆರಿ ಅನ್ ರಪ್ಪ ಗೊತ್ತಾಗ್ತದೆ ಅಂಜೋಲು ನಮ್ಮ ಅಂಜೋಲು ಗಡ್ಡ ಮೀಸೆ ಬತ್ರ ನೆರಿ ತೋಜುಂಡ ನಿರ್ನಲ್ಲ ಬೇನೆ ಗೊತ್ತಾವ ಎಕಡೆ ಗೊತ್ತಾದ ಅವಡು ಪಂಜೋಲಿಗೆ ಬಂಗೊಂಡು ಎತ್ 5 ಗಂಟೆ ಲಕ್ಕುವ ಶೀಲ ಹೆಂಗ್ ಗೊತ್ತುಂಡು ಯಾನೈಟೆ ಫೋನಾಗ ನಿನ್ನ ಅಟಿಲ್ ತಗೊಂಡ ಲೈಟ್ ಅವನು ಏನ ರೋಡು ಆಮೇಲೆ ಹೋಗ್ನು ಆಫೀಸ್ ಐಟೆಡ್ ಹೋಗ್ನು ನಾನು ಈ ಮೂಲ 7 ಗಂಟೆ ಲಕ್ಕುನು ಅದ ಪದ್ಮಿನಿ 7 ಗಂಟೆ ನಿನ್ನ ಕಂಡಿದ ಲೈಟ್ ಅವನು ಇನ್ನ ಮೇಲೆ 8 ಗಂಟೆ ಹೇಳ್ಬೇಕು ಅವನಿಗೆ ಕಾಣಿಸಿ ಪದ್ಮಿನಿ ಇತ್ತೆ ನಿಕ್ ಬಂಗ ಜಪ್ಪೆ ಕಾಣೆ ಬೇಗಲ್ಲ ಕೊಡು ಕಾಣೆಲಕ್ಕ ನಿನ್ನ ಒರ್ತಿನೇ ಬೇಲೆನ ಇಡೀ ಇಲ್ಲದ ಬೇಲೆ ಮಲ್ಪಡು ಐದು ಬಕ್ಕ ಕಂಡನೇನು ಮನ್ಪನ್ನ ಕುಲ್ಲರಾಪ್ಲ ಆಗ ಎಲ್ ಬಲಸುಡು ನುಪ್ಪಲಸು ಕೂಡ ಆ ಬಾಲೆ ಲಕ್ಕಮ್ಮ ಬಂಡದ ಐನು ಲಕ್ಕದು ಐನು ಮೀಪದು ಐನು ಬಾಲ್ಯದ ಕುಲ್ಲದು ಬಾಲೆ ಆತಿಜಿ
ತಲೆ ಆಯ್ತು ಇಜ್ಜಿ ಇಜ್ಜಿ ಶೇ ಮದ್ಮೆ ಅದು ಎಷ್ಟು ವರ್ಷ ಅಂಡು ಒಂಜಿ ವರ್ಷ ఒక కాలి జెతొండ జోకులాప ಪಲ್ಲೆಕ ಒಂಜಿ ವರ್ಷ ನಿಖಲು ದಾದ ಅಂತೀನಿ ನಿಖಲು ನಿಂಗೆ ಕುಲ ಒಂದು ಆಟದಿ ಈತು ಬರಲ್ದ ಪಂಜವನು ಬತ್ತೊಂದು ಆಟ ಓ ಆಟ ಗದಾ ಯುದ್ಧ. ಓಕೆ ಗದಾ ಯುದ್ಧ ನಡತೊಂದುಂಡು ಆ ಯುದ್ಧ ನಡುಟು ಒಂಜಿ ಬ್ರೇಕ್ ದೇತೊಂದ Kapikadrena comedy Bittil. ಓಕೆ ವೀಕ್ಷಕರೇ ಕುಡಾರ ನಿಕ್ಲಿಗೆ ಸ್ವಾಗತ. ಆದರ್ಶ ದಂಪತಿಲು ಫಸ್ಟ್ ಸೆಕೆಂಡ್ ರಡ್ಡುಲೊಲ್ಲಮುಲು ಇತ್ತೆ ಅಕಲ್ನ ಸಂಸಾರದ ಬಗ್ಗೆ ಕೇಂಡೆ ಮೇರೆ ಕಾಂತಬಣ್ಣ ಶ್ರೀಕಾಂತರೇ ನಿಖಲ್ನ ಕುಟುಂಬದ ಬಗ್ಗೆ ಕೇನ್ವೇನ್ ನಂಗೆ ಏತು ಜೋಕುಲು ಒಂಜಿ ಮುಂಜೇನಾ ಮರ ನಾನು ಟಿಕೆಟ್ ಕೊರ್ರೆ ಬತ್ತೆ ಇಲ್ಲ ಚಪ್ಪಿನ ಮಗರಿಗೂ ನೆತ್ತ ನಮ್ಮ ಕುಡ್ಲದ ಅವಾಗ ಜಾಲ್ಡ್ ರಡ್ ಮುಜಿ ಬೋರ್ ಮಂಡ್ಯದ ಗೊಬ್ಬು ಅಂತ ಅವು ಬರೀತಾ ಇಲ್ಲದ ಜೋಕುಲ್ ಮೇಲೆ ಮಾತೇನು ಎನ್ನ ಅಕೌಂಟ್ ಮಾಡುವಾರ ಅವು ಬರೀತ ಅವು ಬೇತೆ ಅವು ಬರೀತಾ ಅವು ಒಂಜಿ ಚಡ್ಡಿ ಜಂದೆ ತಿರ್ಗೊಂತು ಒಕ್ಕ ನೂಲು ಇಜ್ಜಂದೆ ಒಕ್ಕ ನೂಲು ಉಂಡು ಅವು ಜಾರ್ತೇನೆ ಅವು ಅವು ನಮ್ಮನ ಅಂದು ಎನ್ನ ಇಲ್ಲ ಎಲ್ಲಿ ಒಂಜೆ ಮಗೆ ಒಂಜಿ ಒಂಜಿ ಯಾವಂದ ಹತ್ತು ನನ್ನಲ್ಲ ಉಂಡು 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 ರನ್ನಿಂಗ್ ರನ್ನಿಂಗ್ ಓಕೆ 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 ದಾದಾ ಪುದರ್ದಿತ ಶೀಲ ಬಾಲೆಗೆ ಅರವಿಂದೆ ಉದಾರ್ಲಾಯ್ಕೊಂಡು ಅರಮಿಂಡಿ ಸೀತು ಕಾಂತು ಅರವಿಂದೆ ಅರವಿಂದ್ ವಿಷ್ಣುನ ಬುಧರ ಅರವಿಂದ್ ನಿನ್ನ ಜೋಕ್ಲತ್ ವಿಷ್ಣುನ ಉದರ್ ವಿಷ್ಣುನ ವಿಷ್ಣುನ ಪುದರ್ ಅರವಿಂದ್ ಅರವಿಂದೇ ಎಂದು ಪಂಪಿನ ಪುದರ್ದ ಜಾತಕದನ ಜಾತಕ ಅರವಿಂದೇ ಪುದರ್ದಿ ಅರವೆಲ್ಲಿತ್ತು ಅರವಿಂದೇ ಪುದರ್ದ ಪೂರ ಎನ್ನ ದೋಸ್ತಿನಕ್ಲು ಒಂಜಿ ಎಲೆನ್ ಮಜ ಅನ್ನೋಲ್ಲ ಸತ್ಯ ಮನ್ಪು ಒಂಬೇಕುಲ ಕುಜಲಿಜ್ಜಿ ಪೂರ ಬೋರ್ ಮಂಡೆ ನೆಕ್ಕು ಕುಜಲ್ ಬರ್ಪುಣ್ ಮರೆ ಅವು ಬಾಳೆಗೆ ವೈದಿನ ಅಪ್ಪೆನ ಇತ್ತೇನೆ ಬಾಲ್ದ ಕಣ್ಣು ಕೋಸು ಓಲೋಲ್ ತೂಪುಂಡವು ಅವಳು ಬಾರಿ ಒಂಜಿ ನೀಟದ ಕಣ್ಣನನ್ನು ಪಡೆತ ಶೀಲ ನೀಟ್ ತುಲಗೆ ಒಂಜಿ ಚೂರ್ಲದ ಕೆರೆಜ್ಜೆ ಓಕೆ ನಿಕ್ಲೆ ಗೊತ್ತುಂಡ ಇಜ್ಜ ಗೊತ್ತಿಚ್ಚಿ ಇತ್ತ ನಿಖಲ್ ಕುಲ್ದಾರ್ ಶೀಲ ಇಂಚ ಪದ್ಮಿನಿ ಇಂಚ ಮನೆಗೆ ಐದಿತ್ತ ಇಂಚ ತಳಮತಲೆ ಕುಲ್ಲೆ ಕುಲ್ದು ನಮ್ಮ ಕಾರ್ಯಕ್ರಮವನ್ನು ಒಂಜಿ ಗುಡ್ ನ್ಯೂಸ್ ಬಂದಾಗ ದೇಶ ವಿದೇಶ ಹೊಡ್ತು ಒಂದಿಲ್ಲ ಸೌತ್ ಆಫ್ರಿಕಾದ ಫೋನ್ ಬರ್ತದೆ ಸೌತ್ ಆಫ್ರಿಕಾ ಬೊಕ್ಕ ಬ್ಯಾರಿನ್ ಧರ್ಮಸ್ಥಳ ಧರ್ಮಸ್ಥಳ ಮೂಲೆತಿ ದುಬೈ ಖತಾರ್ ಐದು ಬೊಕ್ಕ ಇನ್ನ ಅಮೆರಿಕ ನಿಲ್ಕೊಂದಿಲ್ಲ ಹೆಚ್ಚಿನ ಅಂಶಕ್ಲ ಟಿವಿಯಲ್ಲಿ ಪಂಡ ಅವ್ಳು ಮಸ್ಕ್ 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 ತೋಜಿ ನಲ್ತೊಂದುಂಡಿಗೆ ಅವ್ರಿಗೆ ಫೋನ್ ಮಲ್ತಿ ಅಂಚ ಮಾತಾಡ್ತು ಒಂದುಲ್ಲೇರು ಅವು ನಮ್ಮ ಭಾಗ್ಯ. ಸರಿ ಇತ್ತ ಶೀಲಡ ಒಂಜಿ ಪ್ರಶ್ನೆ ಕಂಡನಿಗೆ ಏನೇನು ಮಾತಾ ಕೊರ್ಪೇರ ಕೇನ್ ನೀನು ಮಾತ ಕೊರಿಯರಿ ಅಂದನ ದೈವನ ಏನಾಡ್ತ ಆಪು ನೀನು ಮಾತ ಕೊರ್ಪೆ ಒಂಜಿ ಮಾತ್ರ ಕೇನಂದೆ ಕೊರ್ತೆ ಅವು ಇಂಚಿನ ಅರವಿಂದಿ ಫಸ್ಟ್ ಟೈಮ್ ಯಾನು ಶೀಲನ ಕೋಪಡಾಲ್ ಬಾರಿ ಬರಲ್ದು ಜೋಲ್ ತುಕಾ ಕೋಪ ಕುಡಾರ ಬರಡು ಕುಡಾರ ಬರ್ಚಿ ఒక పెట్టిದ ಸೀನ್ ಉಂಡು ಎಂಕ್ ಮೇರೆ ಕಾಂತವಣ್ಣ ಶ್ರೀಕಾಂತರೆ ಒಂಜಿ ಇರ್ನ ಶೀಲನ ಕೋಪ ಬಕ್ಕೊಂಜಿ ಎಂಕಲ್ನ ಪದ್ಮಿನಿನ ತೆಲಿಕೆ ಎಂಕ್ ಬಾರಿ ಇಷ್ಟ ಗುರಿ ದುಂಬೆತ್ತನ ಇಜ್ಜಪ್ಪ ಇಡೆ ಬನ್ನ ಎಂಗು ತೋಡ್ನಿ ಹೌದಾ ಸಿದ್ದರಾಮಯ್ಯ ಹೊರಗಲು ನೀರು ತಿಕ್ಕಿದ್ದೆ ಅಂತ ಓಕೆ ವೀಕ್ಷಕರೇ ಕುಡೋರ ನಿಖಲ್ನ ಎದುರು ಶೀಲ ತಂದ್ರೆ ಜೊತೆ ಓಕೆ ಪದ್ಮಿನಿ ರೈಟ್ನಾ ಯಾನ್ಕೆ ಏನು ಇತ್ತೆ ಸಿದ್ದರಾಮಯ್ಯ ರಾತ್ರಿ ಜಿಪ್ಪುನು ರೋಡ್ ಸೈಡ್ ಜಿತ್ತನ ನಾಯಿಲು ಉಪದ್ರ ಬರ ಉಪದ್ರ ಕೊರ್ಪ ತುಚ್ಚನೆ ಬರ್ಪ ತುಚ್ಚಿಂಡ ತುಚ್ಚಿಂಡ ಪೇರು ತುಚ್ಚಿನ ಹೆಂಚಿನ ಡೇರಿಂಗ್ ಅತ ಹಾಂತೋ ಸಾರಿ ಸೀತು ಕಾದು ಸರ್ ಕೈ ಮತ್ತೆ ಕೇಂದ್ರ ಆಪನ ಈ ಕೇನ್ನ ಈತ ಬರುದ ಪೊಣ್ಣನ ಬರುದಿಯಾನ ರೋಡ್ ಸೈಡ್ ಜಪ್ಪರ ಮರಲೆ ಕೈ ಮತ್ತೆ ಕೇನ್ ಬೇರೆ ಇರಲ್ಲ ಸೀತಾರಾಮರೇ ಯಾನ್ ಪೊಕ್ಕಡೆ ಓಲಕೇನು ಜುಶೀಲ ದಾಯಕೇನು ನೀನು ಯಾನ್ ದಾಯಕೇನು ನೀ ಕಾಂತಣ್ಣ ದಾಯ ಬಂಡ ರಾತ್ರಿ ಬೇಗ ಜಪ್ಪು ಜರಿತ್ತೆ ಏರ್ ಜಪ್ಪು ಇರು ಅವು ಆ ಟಿವಿ ದೂಪಿನ ಓದುನ ಐದು ಬಕ್ಕ ಲೂಡೋ ಗೊಬ್ಬನ ಚೆಸ್ ಗೊಬ್ಬನ ಇಂಚ ಮಾತ ಮಲ್ಪೇರು ಕೆಲವು ಸರ್ತಿ ಕೆಲವು ಕಣ್ಣನ್ನು ಬಿಡಿದು ಟೈಮ್ ಪಾಸ್ ಆದ್ರೆ ಪತ್ತನಾಟ ಗೊಬ್ಬ ಮಂಚದ ತೆಂಗದು ಒಬ್ಬರ ಏನ್ ತೂತಿ ನನ್ನ ಮಾತು ಅಂಚದ ಅಲ್ಲ ಮಲ್ಪೇರ ರಾತ್ರಿ ಜಪ್ಪರತ್ತ ನಡುಟೋರ ಕೂಡ ಲಕೋರ ಸವಾರಿ ಬಿದ್ದಾಡ್ರಂಡ ಹೆಚ್ಚಿನ ಮಲ್ಲೆ ಜಪ್ಪ ಹೇಳಿದ ಅದಕ್ಕೆ ನಾನು ಕೆಲವರು ಕಂಡನಿ ಅಪ್ಪ ಅಪ್ಪ ಲಕ್ಕದು ನೀರು ಬರೆದು ಕೂಡ ಒಂದು ಪಡ್ಕೆ ಆಯ್ತು ಕಾಡಿಗೆ 5 ಗಂಟೆ ಲಕ್ಕೋರು 4 ಗಂಟೆ ಲಕ್ಕದ 4 ಗಂಟೆ ಲಕ್ಕದ ತಾರದೆ ಗುರುದೇಪ್ ಭಯಂಕರ ಹಾರ್ಡ್ ವರ್ಕ್ ಅತ ಹೊಂತೋ ಸಾರಿ ಸೀತು ಸರ್ ಎಂಚಿನ ಸರ್ ಕಾಡು ಪುಲ್ಲ ಕಡ್ಲಕ್ಕದ ಮೀಪಿನಿ ದೇವರನ್ನ ಪೂಜೆ ದಾಯಕಿ ಬಂಡ ಸಿದ್ದರಾಮಯ್ಯ ಇತ್ತದ ಹೊಸತ್ತು ಮದ್ಮೆ ಮದ್ಮಾತಿನಕ್ಲೆಗೆ ಒಂಜಿ ಕಂಡನಿ ಬಡದು ಎಂಚ ಏತು ಬೇಗ ಲಕ್ವೇರು ಏತು ಬೇಗ ಜಪ್ಪೇರು ಅವು ಗೊತ್ತಾವಡಕ್ಲೆ ಶೀಲ
ಗೊತ್ತಾಯ್ತು. ಐಕ್ ಬಿಡ ದಾಯ ಬನ್ನಾಗ ಅಕ್ಲಿಗೆ ಒಂಜಿ ಅವು ಅನುಭವ ಆವಡು ನಿಕ್ಲೇನ್ ತೂದು ಅನುಭವ ದಾಲ ಬಿಡ್ತಾರೆ ಮಧ್ಯಾಹ್ನಕ್ಲಿ ಕಣ್ಣನೆ ಬಿಡದಿ ಆಗ್ಲಿ ಅನುಭವ ಆಪು ಅನುಭವ ಒಂದು ಪೋಪು ಐನು ಕುಡೋರಿ ಪಂಡ್ರದ ಅಲಜ್ಜಿ. ನಮ್ಮ ಮಲ್ದಿನ ಉದ್ದೇಶ ಈಡೇರು. ಅದೇ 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 ಓಕೆ. ಮಳೆ ಪದ್ಮಿನಿ ಕಣ್ಣನನ್ನು ಬರಿಕದಿ ಇದು ಕಣ್ಣನ ಅವಲೆ ಉಪ್ಪಾಡು ಪಂದು ಈ ಒರ್ತಿಯ ಪೋತಿನ ಪ್ರಸಂಗ ಉಂಡ ಈ ಪ್ರಸಂಗ ನಾನು ಮೇಳದಕ್ಲೆಲ್ಲ ಕೊರೆ ಹೌದಾ ಹೇಗೆ ನಟ್ ಎನ್ನನೇ ವೇಷಪ್ಪು ನನಂತೂ ಸಾಧ್ಯನೇ ಜಿ ಅಲ್ಲಿ ಒಟ್ಟಿಗೆನಲ್ಲ ಭಯಂಕರ ಡೌಟ್ ಇದೆ. ಡೌಟು ವೀಕ್ಷಕರು ತೂಂದಿಲ್ಲ ಇರುತ್ತಾ. ಓಕೆ ಯಾನು ಕಾಂತನ ನಡು ಹೋದ್ ಬರ್ಬೇಕು ಶೀಲಾ ನಕ್ಲ ನಡೆ ಬರಪೋಲೆ ಮಾರ್ರೆ ಇಂದು ಕಾಂತನ ಶೀಲಾ ಜಪ್ಪುನು ಎಂಗಲ್ ರಾತ್ರಿ చెప్పుయా పగలు చెప్పు ರಾತ್ರಿ రాత్రి కుள்ள ಒಂದು ಬೀಡಿ ಕಟ್ಟುನಿ ಕಾಲು ಬೀಡಿ ಕಟ್ಟುನಿ ಯಾನು ಬೀಡಿ ಹೋಯ್ತು ಬೇರೆ ಅವಡತ್ತ ಈರ್ಲೊಂಜಿ ದಾದೆ ಅನ್ನ ದಾನೆ ರಾತ್ರಿ ಬೊಕ್ಕ ಜಪ್ಪನ್ನ ಮುರಿಯೋಡರೆ ಯಾರೆಗಲ ಬಡಿ ತಿಂದಿದ್ದು ಅಪಾರ್ಥ ಮಲ್ತಾರೆ ಅಲ್ಲಿ ದೇವಣ್ಣಗ ರಾತ್ರಿ ಕೆಲವು ಸರ್ತಿ ಒಣಸಾದ ಬಂಜಿ ಗಟ್ಟಿ ಆಗಿಬಿಡ್ಲಿ ಯೋಗ ಮಾತ ಮಲ್ಪೇರಿ ಕೆಲವರು ಅಂಚ ಯೋಗ ಉಂಡ ಯೋಗ ಮಲ್ಪುನ ಜುವನೆ ದಂಟದ ಬೂರಿ ಆ ತೆಲಿಕೆ ಭಾರಿ ಒಂಜಿ ಶೀಲನ ಖುಷಿದ ತೆಲಿಕೆ ಅವು ಅಲ್ಲಿ ಜೋರು ಬತ್ತನ ವಲಿಪು ಅಲ್ಲಿ ಬುಡಿ ತೆಲಿಪೇರೆ ಓ ಏನೊಂಚೂರು ಪದ್ಮಿನಿ ನಡಿಬೋದು ವರ್ಪ ನಿಖಲ್ ನಡೆ ಆ ಪದ್ಮಿನಿ ಇಮ್ರಾಣಿ ಆದರ್ಶ ದಂಪತಿಗೆ ಬಂದಾಗ ಬಯೋಡಾಟ ಬರೇತ ಕಣ್ಣನಿ ರಾತ್ರಿ ನಿದ್ರೆ ತೋರ್ಪು ತುರ್ಪು ನಂದ ಬಯಲಟು ಡೈನ್ ಮತ್ತು ದಯ ಬರತ್ತ ಮೊರಗೆ ತುರ್ಪುಣಿ ಮತ್ತೋ ಅದು ಈ ತೊರ್ತಿನಟ್ರೆ ಬರೆಯಲ್ಲ ಇನ್ನು ಹೌದಾ ತುರ್ಪುನು ಕಾಲಿಂಗ್ ಪೇರು ತುರ್ಪು ಲೈಕ್ ಸ್ವಾಮಿ ಅಂಚತ್ತವು ಬಕ ತುರ್ಪು ನೇಮಣ್ಣ ಫುಟ್ಬಾಲ್ ಬೊಬ್ಬುನ ಕಣಗಟ್ಟು ಐ ಕ್ಯಾನ್ ಫುಟ್ಬಾಲ್ ತುರ್ಪು ಅವು ಕನೊಟ್ಟು ಏನು ತುರ್ಪು ರಾತ್ರಿ ಕನೊಟ್ಟವು ಬಯೋಡಾಟ ಕುಟೊಂಜು ಕಾರ್ ವೈಪರಿಗೆ ರಾತ್ರಿ ಹಾಕದು ಪಗ್ಗಲ್ಡಿ ಕಬಡ್ಡಿ ಗೊಬ್ಬೆ ಅವು ಕನ ಕಟ್ಟದ ಕಾರ್ ವೈಪು ಆತೆ ಪಕ್ಕದಲ್ಲ ಸ್ವಿಮ್ಮಿಂಗ್ ಪೂಲ್ ತಮಿನಿ ಕಣ ಕಟ್ಟುಂಡು ಬೆತ್ತಲಾಗಿ ಕಾಂತೋ ಓಕೆ ವೀಕ್ಷಕರೇ ಒಂದು ದಂಪತಿలను ಲವ್ ಎಂಚಾಣಂದು ಯಾನಕೇನುವೆ ಒಂದು ಮೇರೆ ಕಾಂತಪಣ್ಣ ಶ್ರೀಕಾಂತರೇ ಒಂದು ಪಂಜ ಓಲ್ದಿಕ್ಕಿ ನೀರಿಗೆ ಅವು ಯಾನು ಒಂದಿದಿನ ಪದ್ರ 2 ಗಂಟೆ ರಾತ್ರಿ ಅವು ನಡ್ತೊಂದು ಪೋನಾಗ ಬೊಲ್ತು ಸೀರೆ ತೊತ್ತುದು ತಾರೆ ಪೂರ ಬಿರ್ಕರು ಪಾಡ್ದು ಕಣ್ಣು ನಿಂಚ ಮಲ್ತೊಂದು ಸಿಕ್ಕಿತು ಫೋನ್ದುಂಡು ಏರು ತೂಕ 2 ಗಂಟೆ ಮೂಲೆ ಬಸ್ ತಿಕ್ಕುವ ಬಂತುವೆ ಬೆರಿಬತ್ತೊಂದು ಪೋಯ್ ಪೋದು ಮುಟ್ಟ ಪೋಯ್ ಬರ್ಬಣ ಬರ್ಬ ಬಲವಣ್ಣ ಸೀತೆ ಇಲ್ಲಡೆ ಬತ್ತಿನ ಅಂಚಲೆ ತವ ಬಕ ಈರ್ಲ ನೆಂಚಿನ ಐನ ಅಂಚಕ್ಕೇನು ಇರ ಅಂಚತ್ ಮೊಲ್ಲ ಅಮ್ಮೆ ಕೆಂಪ ಏಜನ ಆಟ ನಟ್ಟದು ಪತ್ತದ ಮೊಲ್ಲ ನಿಮ್ಮ ಮದ್ಮೆ ಅದು ಇಲ್ಲಡೆ ಕಂತೀನಿ ಮಕ್ಕ ಒಂಜಿ ಯಾನ್ ಆ ಟೈಮ್ ಬಾರಿ ಪೊರ್ಲು ಬೇರೆ ಎನ್ನಾತ ಪೊರ್ಲು ಏರಿಯಡ್ ಏರ್ಲಿಚ್ಚಿ ಕುಜಲ್ ಅಪಗಿತ್ತಿನಿ ಯಾನ್ ಬರ್ಪು ನಿಂದು ಬಂಡ ಮುಕ್ಳಿತ್ತೀನಿ ಸ್ಲಮ್ ಏರಿಯೋಡು ಅವು ಫೇಸ್ ನನಗೆ ಗೊತ್ತಾಗ್ತದೆ ಮುಕ್ಲ ರೂಟ್ ಯಾನ್ ಬನ್ನಗ ರೋಡ್ ಬನ್ನಗ ಇಡೀ ಪೊನ್ನುಲು ಮೊತ್ತ ಕರೆಕ್ಟ್ 1 ಗಂಟೆ ಬತ್ತ ತಡ್ಡೆಡು ಅಂತ ತೂಪುನಿ ಶೋಕದ ಜವಣಿ ಒಂಜಿ ಪೋಪಿನಿ ಅಂತ ಯಾರೆ ನಾ ತೂಪುನಿ ಓಲುಂತನು ತಡ್ಡೆಡು ತಡ್ಡೆಡು ಅಂತ ತೂಪುನಿ ತಡ್ಡೆಡು ದಯ ಉಂತನು ತಡ್ಡೆಡು ದಯ ಉಂತುನಿ ಉಬ್ಬೇರೆ ಏನನ್ ತುಯ್ಯರೆ ಯಾನ್ ಬಚರ ಉಬ್ಬೇರೆ ಹೇ ಸಿ ಅವತ್ತು ತುಯ್ಯರೆ ಅಂತೆ ಐದು ಬೊಕ್ಕ ಈ ಪೊನ್ನುಲು ಮಾತ ಉಂಡಾತ ಈ ಉಂಡ ಮಲ್ತು ದಕ್ಕುನಿ ಹೋಯ್ತ ಬಲ್ಲೆ ಅಂಬಿದ ಚಕ್ಕಿ ಅವತ್ತಿ ಲವ್ ಲೆಟರ್ ಬರೆದು ಕಾಕಾಜಿನ ಮುದ್ದೆ ಮಲ್ ದಕ್ಕುನು ದಕ್ಕುನಿ ತೂಲ ಮಗ ಅಂದು ಯಾಣ ಇಂಚಿಲ್ಲೊಂದು ನಂಗೆ ಅಗತ್ಯ ನಂಗೆ ಅಗತ್ಯ ಐದು ಬೊಕ್ಕ ಮೋಲು ಏನ್ ತುಯಿನ ಬೊಕ್ಕ ಮೀಟಾಯಿನಿ ಬೊಕ್ಕ ಮೋಲು ಸೈಕಲ್ ಪೇರ್ ಮೋಲ್ ಮಲ್ಲ ಗಂಟುಗಲಿ ಪುಣ್ಣಿ ಸೈಕಲ್ ಡ್ರೈವಿಂಗ್ ಗೊತ್ತುಂಡ ಸೈಕಲ್ ಡ್ರೈವಿಂಗ್ ಆಗಿ ಯಾವ ಇಂಚ ಬಿಡುದು ಬುಡನ್ ಬೋಪಿಲೆ ಸರಿ ಅಮ್ಮ ಫೋನ್ ಫೋನ್ ಸೈಕಲ್ ಇಂಚಿನ ಸೈಕಲ್ ಪಂಚರ ಅಂಜುಗೇನು ಚಿಂಜುಗೇನು ಪೇರು ಹೋಯ್ತಾ ಎರ್ಮೆದನ ಪೆತ್ತದನ ಮುಕ್ಕುಲ ಇಲ್ಲಲ್ಲಿ ಇತ್ತಂಡೆ ಎರ್ಮೆದನೆ ಉಪ್ಪು ಪೆತ್ತದೊಪ್ಪ ಅಂತ ಸರಿ ಪೇರ್ಕೊಂಡು ಅಂತಲ್ಲ ಒಳ್ಳೆ ಏನಾರು ಡ್ರಾಪ್ ಕೇಂದ್ರ ಏನಾರು ಪಿರಾಡು ಫಸ್ಟ್ ಟೈಮ್ ಮೊಲೇನಲ್ಲಿ ತಂಬಿ ಸೆಕೆಂಡ್ ಟೈಮ್ ಮೊಲೇನಿ ಎದುರುಕುಲ್ಲಾಯ್ನಿ ಏನು ಪಿರಾಡು ಐದು ಬೊಕ್ಕ ಇಂಕ್ಲಿ ಟಚ್ ಐದು ಬೊಕ್ಕ ಏನು ಕೆಂಪ ಎಡಕ್ಕೆ ಕೆಂಪ ಎಡಕ್ಕೆ ಏನು ಅಂತ ಸಪ್ತಪದಿ ದೊಂದೊಂದು ಭಾರಿ ಅನ್ಯೋನ್ಯತೆ ತೂಲೆ ಎಂದು ತೂವೋಡು ಆದರ್ಶ ಬಂಡ ಒಂದು ವರ ಕಾಂತ ಪಣ್ಣೆಲ್ಲ ಮೊಲೆನು ಕುಲ್ಲೊಂದು ಪೋನಾಗ ಸೈಕಲ್ ಡೋರ ಬೂರ್ದು ಮೂಕುಂಸುಂಟು ದರಿದ್ರಿಗೆ ಅವು ಇಂಚು ಗೊತ್ತಾಯ್ನು ಬರ್ರಿ ಹೆಂಗೆ ಗೊತ್ತಾಂಡು ಅದು ಎತ್ತರದ ಸೈಕಲ್ ಎತ್ತಿ ಪೆಡ್ಲು ತೋರ್ಪೆರ ಈತ ಕುದ್ಯದ ಕಾರ್ಡು ಅವು ವರ ಬೂರ್ದು ನಂದ ಅಲ್ಲ
ಓ ಸೀತಾರಾಮ ಎಲ್ಲ ಸ್ಕ್ರಿಪ್ಟ್ ಮಾಡಿದ್ದವು. ಓಕೆ ಬಾಂಧವರೇ ಯಾನೊಂಚೂರು ಪದ್ಮಿನಿ ನಡಿಬೋದು ಬರ್ಬೇ ಪದ್ಮಿನಿ ಸೀತಾರಾಮರು ಇರೇನು ಕುಲ್ಲ ಒಂದು ಓಡ್ಲ ಪೋತಾರ ಒಳ್ಳೆ ಜಪ ಓಡ್ಲೇಜ್ ಹೋಯ್ಟ್ಲ ಓಡೆಗ್ಲೆ ಇರಾಗ ಒಂದು ಹೊಲ್ದಿಕ್ಕಿನಿ ಕಿಷ್ಕಿಂದೇಳು ಅವಳು ಕಡಲಿಗೆ ಕಲ್ಲು ಬಾಡಂತ ಅವಾಗ ಎಂಗ್ಲ ಒಂದು ಗ್ಯಾಂಗ್ ಇತ್ತು ಅವಳು ಗ್ಯಾಂಗ್ ಗೊತ್ತಾಣ ವಾಣರೇ ಅಂಚ ಅವಳು ರಾಮದೇವರಿಗೆ ಹೆಲ್ಪ್ ಮಲ್ಪೇರೆ ಯಾನ ಅವಳು ಕಲ್ಲು ಪಾಡಂತೆ ಮೂಲೆಂಕು ಸಿಮೆಂಟ್ ಕೊರ್ರೆ ಹೆಲ್ಪ್ ಮಲ್ತಂತ ಅಂಚ ಮೂಲ ಸಿಮೆಂಟ್ ಕೊರ್ ಅಪ್ಪಗನೆ ಮೇಸ್ತ್ರಿ ಸಿಮೆಂಟ್ ಕೊರ್ದು ಕೈ ಟಚ್ ಅದು ಲವ್ ಆಯ್ನು ಐದು ಬಕ್ಕ ಮೂಲೆಯನ್ನು ಸೇಡಿ ಗುರದ್ದು ತುಂಬ ಒಂದು ಹತ್ತೀನಿ ಅಪ್ಪ ನಿಕ್ಲ ಮುಸುಂಟು ಉಲಾಯ್ ಪೋಯ್ ನಾವು ಸ್ವಾಮಿ ಮೂಲೇನು ಹೌದು ಅಲ್ಲಿ 10 ಸ್ಟೋರಿ ಪೊಕ್ಕಡೆ ಪೊಕ್ಕಡೆ ರಾಮಾಯಣ ತಿಕ್ಕುಡು ಸ್ವಾಮಿ ತಿಕ್ಕುಡ ತೂನಿಲ್ಲರ ತಿಕ್ಕುದು ದಾದೆ ಗೊತ್ತುಂಡೆ ಮೂಲೆ ತೂ ಅಂಚತ್ತೆ ತೂತಿನ ಶೇಡಿ ಗುರೆಟ್ಟು ತೂಯೆ ಇಲ್ಲಿ ತಂದು ಬತ್ತೆ ಮದ್ದೆ ಅರೇಂಜ್ಡ್ ಲವ್ ಬೇಗ ಬರೋಣ ಎಂಕ್ಲ ಅರೇಂಜ್ ಲತ್ತು ಲವ್ ಲತ್ತು ಈ ಆಂಜೋ ಬತ್ತದು ನಮ್ಮೇರ್ನ ಕಾರ್ ಬತ್ತದು ಬುಲ್ತದು ಎಂಕ್ ಅಲೆನೇ ಮದಿಮೆ ಓಡು ಅಲೆನೇ ಕೊರೋಡು ಇದನ್ನ ಸೈಪೆ ಪಂಡದು ಬ್ಲಾಕ್ ಮೇಲ್ ಮಲ್ತೀನಿ ಬುಕ್ ಎಂಕ್ ಬೇಜಾರಂಡು ಎನ್ನರ್ದವ್ರ ಒಂಜಿ ಆಂಜೋದಾಯ ಸೈಪುನು ಮಂಡದು ಬುಕ್ ಅಮ್ಮೆರಡ ಪಂಡೆ ಒಂಜಿ ಕರಿಮಣಿ ಕೊರ್ಲೆ ಕಟ್ಟದು ಬುಡದು ಮಂಡೆ ಆಕ್ಚುಲಿ ಎಂಕ್ ಮೆರನಾಯರ ಇಂದತ್ತು ಪೊದಿತ್ತೀನಿ ಎಂಕ್ ಆಫ್ರಿಕಾದ ಪೊದಿತ್ತುಂಡು ವೀಕ್ಷಕರೇ ಇತ್ತೆ ಒಂಜಿ ಮೊಳ್ಳ ಪದ್ಮಿನಿ ಒಂಜಿ ಪಾತೆರಗೇನುವೆ ಪದ್ಮಿನಿ ಶೀಲ ಉಲ್ಲತ್ತ ಓಕೆ ಓಕೆ ನಿರೀಕ್ಷದ ಕಂಡನೆ ನಿಕ್ಕ ತಿಕ್ಕದ ಆತನ ಈ ಜನ ಮದ್ಮೆ ಅದು ಆ ಮೋನೆ ದಿನಗ ನಿಂಕ ಐಟ್ ಲೈನ್ ಎಕಡ್ ದೋಜೊಂದು ನಿಂಕ ನಿರೀಕ್ಷದ ಕಂಡನೆ ತಿಕ್ಕದ ಬಕ್ಕ ಆಯ್ನಿ ಅಂಚ್ ಬುಲ್ತೆರ ಅಂದ ಸೀತಾ ಅಂದ ನಿರೀಕ್ಷದ ಕಂಡನೆ ಎಂಚ ಉಪ್ಪೊಡುಂದೊಂಜಿ ಪನೋಲಿಯ ಕೇನ್ ಗತ ಪನೋಲಿಯ ಎಂಚಿನ ಕಂಡನ ನಿರೀಕ್ಷೆ ಮಲ್ತಿತ್ತಾರೆ ಒಂಜಿ ಆಕ್ಟರ್ ಲೆಕ್ಕ ಉಪ್ಪೋಡು ಬೊಕ್ಕ ಒಂಜಿ ಸಿಂಗರ್ ಆದಿಪ್ಪೋಡು ಬೊಕ್ಕ ತುಯರ ಆಯನ ಕುಜಾಲು ಗುಂಗುರು ಕುಜಾಲು ಬೋಡು ಅಂಚ ಪಂಡ ನೀರು ಪನ್ಪೋಣಂತ ಅತೆ ಹೈಕಿ ಪನ್ಪುಣಿ ಏಪ ರೈಟರ್ ಅವನು ಹಾಗೆ ಬೋರ್ಸ್ ಲೆಕ್ಕ ಬರೀ ಅಂತಾರೆ ಮೆಂಜಿನಿ ಬರೀನಿ ಕೇಳಿ ಓಕೆ ಸರ್ ಅಕ್ಕಲ್ನ ಅಭಿಪ್ರಾಯ ನಕಲ್ ಪಡ್ಡ ಯಾನು ಬಿಡೆ ತಿಮ್ಮಪ್ಪೇರ್ ನಡೆ ಬಾಪೆ ಶ್ರೀಕಾಂತ್ ನಡೆ ಬಾಪೆ ಶ್ರೀಕಾಂತರೇ ಇನ್ನ ಬುಡದಿಗದಲ್ಲ ಕಲೆತ ಬಗ್ಗೆ ಅದಲ್ಲ ಅನುಭವ ಉಂಡ ದಾದ ಪನ್ಪಡ್ತಾರೆ ಕಲೆತ ಬಗ್ಗೆ ಮೊಳೆಗೆ ತುಯ್ಯರ ಇಂಚೆ ತೋಜಿರ ಗುಂಡ್ರು ಬಣಿ ಲೆಕ್ಕ ಹಾಲು ಭಯಂಕರ ಅಲೆನಿ ನಿಜವಾದ ನಿಕಲ್ ತೋಡು ರಂಗೋಡು ರಂಗೋಡು ಹತ್ತಿಯ ರಂಗಸ್ಥಳ ತೋಡು ಇಂಚಿನ ಸರ್ ಒಂದ್ ಟೈಮ್ ಮೋಲ್ ಜಮದಗ್ನಿ ಮಲ್ದಾಲು ಹೇಟಿ ఆయన ಜೋಕ್ಲಿನ ಬುಳಿಪಾದಿನ ಹಂಗೆ ಬಡಂದೆ ಜಮದಗ್ನಿ ಅವು ಪರಶುರಾಮನ ರೇಣುಕಾದೇವಿ ಮಾತ್ಮೆ ಜಮದಗ್ನಿ ಸಾಧ್ಯತೆ ಹೌದಾ ಈಗ ಜಮದಗ್ನಿ ಪಾಡ್ರ ಆಪಣ ಜಮದಗ್ನಿ ಕಾಲಿ ಮೀಟ್ ಆಪುಂಜೋ ಪಾಡ್ರ ಆಪಣ ಸೀತಾ ಈ ಜಮದಗ್ನಿ ಇಂಚ ತೂತನ ನಿಜವಾಯಿನ ಜಮದಗ್ನಿ ನೀ ತೂತನ ಉಂಡು ಅಕ್ಲೆಗ್ ಡ್ರೆಸ್ ಪಾಡಂದೆಲ್ಲ ಉಂಡು ಪಾಡ್ದೆಲ್ಲ ಉಂಡು ಜಮದಗ್ನಿ ಡ್ರೆಸ್ ಪಾಡು ನಮ್ಮ ತೂತನ ಅಪಗ ಬರ ಪೈರಾನ್ ಆ ಟೈಮ್ ಉಂಡ್ಲ ಇತ್ತು ಪೈರಾನ್ ಅಪಗ ಓಡಿ ಈ ಜಲ ಪೈರಾನ್ ಹತ್ತು ಜುಬ್ಬ ಇದನ್ನೆಲ್ಲ ಡಬ್ಬ ಯಕ್ಷಗಾನದ ಕತೆ ಮಲ್ಲಿ ಯಕ್ಷಗಾನಡು ಮೋಲು ದ್ರೌಪದಿ ಪಾಡ್ದಾಲ್ ದ್ರೌಪದಿ ಅವಳು ಐನು ಕಂಡನಿ ಮೊಲೆಗೆ ಏತ್ ಕಂಡನೆ ಅಲ್ಲ ಮೋಲ್ ಕ್ಯಾರ್ ಮಂಡುಜಾಲ ಮೋಲ್ ಅಂಚಿನ ಒಂಜಿ ದೃಶ್ಯಡು ಬೈದಿನ ಉಂಡು ಆ ಮಹಾಭಾರತೋಡು ಸೀನ್ ಹೋಗುತ್ತಂಡೆ ಆ ದುಶ್ಯಾಸನ ಮೂಜಿಗೆ ಹಸ್ತಾ ಇದ್ದೀರ ಸೀರೆ ಹೋಯ್ತು ಆ ಮೊಲ್ಲ ಸೀರೆನ್ ಒಯ್ಪುಂಡು ಯಾನು ಎದುರುಕೊಳ್ಳೊಂದು ತೂಂದುಲ್ಲ ಮಗ ಎದುರುಕೊಳ್ದು ಆಯ್ ಒಯ್ತೊಂದು ಮೋಲು ಸೀರೆಯನ್ನು ಬುಡ್ದು ಕಾಲಿ ಕೈ ನಿಂತ ಮಲ್ತದೆ ಮಹಾಭಾರತದ ಪಂಚ ಪಾಂಡವರೇ ಗೊಬ್ಬು ಕುಲ್ಲಂದಪ್ಪ ನಿಕಲ್ ದಾಯಿ ಗೊಬ್ಬು ಯಾರು ಇಸ್ಪಿಟ್ ಗೊಬ್ಬು ಯಾರು ದಾಯಿ ಗೊಬ್ಬು ಯಾರು ಜುಗಾರಿ ದಾಯಿ ಗೊಬ್ಬು ಯಾರು ಏನನ್ನ ನೆಕ್ಕು ಬಲಿ ಬಲ್ತಾರ ಬಲಿ ಕೊರಿಯಾರ ದುಶ್ಯಾಸನ ಸೀರೆ ಹೋಯ್ತೊಂದುಲ್ಲೆ ದುಶ್ಯಾಸನ ಹೋಯ್ತೊಂದುಲ್ಲೆ ತೋಜು ಜಾ ನಿಕ್ಲೆ ತೋಜ ದಾಯಿ ಹೋಯ್ತೊಂದುಲ್ಲೆ ಬಲಿ ಏರ್ಲ ವೈರಸ್ ತಕ್ಲಿ ಏರ್ಲ ಎಲ್ಲಿ 12 ತಕ್ಲಿ ಬರ್ಬಿ ಬುಲ್ತೊಂದುಲ್ಲ ಆ ಕೃಷ್ಣ ದೇವರ ಬಣ್ಣಗ ಲೇಟ್ ಆತು ಸೀರೆ ಮುಗಿಯೊಂದು ಬೈತೀನಿ ಒಂತೆ ಲೇಟ್ ಆಪುಂಡು ಎನ್ನ ಕೃಷ್ಣ ಅದೇ ಅನ್ಬುಲೈ ಹೋಗುದ ಆತ ಮೊಲೆ ನಿಜವಾದ ತೋಡು ರಂಗ ಆನಿದ ದಿನಟು ಮೊಲ್ ಇಡೀ ರಂಗ ಚಂಡಿ ಬಂದ ರಂಗ ಚಂಡಿ ಆತನ
ಇದು ರಂಗ ರಂಗ ರಂಗಸ್ಥಳ ರಂಗಸ್ಥಳ ಚಂಡಿ ಬುಲ್ಪದ ಬುಲ್ತದ ರಂಗಸ್ಥಳ ಚಂಡಿ ಅಂಚಿನ ಒಂಜಿ ಮಹಾನ್ ಕಲಾವಿದೆ ಅಲ್ಲಿ ನಟನೆ ವಿಶಾರದೆ ಆವಡ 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 ನಿಖಲ್ ಪಾಡೋರ ಮೂರು ಪಾಡೋಲು ಎಂಚಿನ ಮೂಲು ವೈನ್ ಪಾಡೋಲು ಏನು ಕಾಣೆ ಬಿಯರ್ ಪಾಡೋಲು ಯಕ್ಷಗಾನ ಪಾತ್ರ ಬೆದ್ದಾಲ ಮಲ್ಪೊರ ನಿಖಲ್ ಭಯಂಕರ ಕಲಾವಿದೆ ಭಯಂಕರ ಕಲಾವಿದೆ ಅವು ಎಂಡಾಲ ಬಂದಿಜೆ ನಿನ್ನ ಇರಡ ಪನೇರ ಖಂಡನಿ ಆನತ್ತೆ ಎಂಡ ಪಂಡೆ ಅವಜ ಇರಡದೆ ಬಂದ್ಬಿಡಿ ಅದು ಬಯೋಡಾಟೋಡು ಒಂಜಿ ಪ್ರಸಂಗ ಉಂಟು ಸರ್ ಒಂದು ಪೂತನಿನ ಒಂದು ಸೂರ್ಪನಕಿನ ಮುಂಕೊಯ್ಪಿನ ಕತೆ ಬಂದ್ರೆ ಪೋಚ್ ಸೂರ್ಪನಕಿನ ಮುಂಕೊಯ್ಪಿನ ಅವೇ ಲಕ್ಷ್ಮಣ್ ಸಾರ್ ಗೀಟ್ ಬಾಡ್ದು ಪೋನಾಗ ಮೇಲೆ ಸೂರ್ಪನಕಿ ಮೇಡಮ್ನ ಲಕ್ಷ್ಮಣ ಸಾರ್ ಇಂಕಿನ ಬ್ಯಾಂಕ್ ಮ್ಯಾನೇಜರ್ ಕೂಡ ಸೂರ್ಪನಕಿ ಮೇಡಮ್ ಇಂಜಿನ ಕಾರ್ಪೊರೇಷನ್ ಆಫೀಸರ್ ದೇವರ ನಕ್ಲೆ ಮರ್ಯಾದೆ ಕೊರ್ಪುನ ದೇವರೊಂದು ಪಲ್ಲೆ ಸರ್ ಲೆಪ್ಪೊಚ್ಚಿ ಸೂರ್ಪನಕ್ಕೆ ಡಿಸಿ ಬಂತಲ್ಲ ಎಂಚಿನ ಸರ್ ಸರಿ ಭಯಂಕರ ಅವು ಭಾಷೋಕ ಸೂರ್ಪನಕಿರೇನ ಜದುಪ್ಪೇರು ಮಸ್ತ್ ಭಾರಿ ಬರ್ಲ ಐದಕ್ಕೆ ಭಸ್ಮಾಸುರ ವೈನಿ ಭಸ್ಮಾಸುರ ಅವಳ ಎಡ್ಡೆ ಮೊಯ್ನಿ ಭಾರಿ ಶೋಕದ ಕತೆ ಅವೇ ಭಸ್ಮಾಸುರ ನಲ್ಪದ್ ಲಾಸ್ಟ್ ಪುಗೆಲ್ ಕೈದಿ ಒಂದು ಪುಗೆಲ್ ಕೈದಿ ನತ್ತಿ ನಲ್ಪದ್ ಭಸ್ಮಾಸುರನ ತಾರೀಕು ಆನನೆ ಕೈದೀಪಾದ ಕಡ್ಕೊಂಡು ಓಕೆ ವೀಕ್ಷಕರೇ ರಡ್ಡಲ ಕಲೆತ್ತ ಕುಟುಂಬ ಇಂಕ ಖುಷಿ ಅಂಡ್ ಕಾಲಿ ಅಟ್ಟಿಲ್ದ ಬೇಲೆತ್ತ ಪುಂಜು ಆಟ ಕಲ್ತಲ್ಲ ಮೊಲ್ಲ ಆಟ ಕಲ್ತಲ್ಲ ಅವಾಗ ಆ ಕಣ್ಣನೆಲ್ಲೂ ಸಪೋರ್ಟ್ ಮಲ್ದೇರು ಒಂದು ಆದರ್ಶ ಓಕೆ ದಂಪತಿಲೇ ಸ್ಟಡಿ ಆಲೆ ಇತ್ತೆ ಏನ್ ರಪ ತಟ್ ಅಂತ ಹೇಳಿ ಏನ್ ಟ್ರಪ್ ಅಂತ ಕ್ವಶನ್ ಕೇಳ ನಿಖಲ್ ರಪ್ ಅಂದ ಉತ್ತರ ಭಾರತದ ಸಂವಿಧಾನದ ಶಿಲ್ಪಿಯರು ರಾಂಗ್ ಯು ಆರ್ ರೈಟ್ ವಿಮಾನ ಕಂಡು ಬರ್ತಿದ್ದೀನಿ ಯಾರು ರಾವಣಿ ರಾಂಗ್ ರೈಟ್ ಬ್ರದರ್ ಯು ಆರ್ ರೈಟ್ ಐದು ಪಕ್ಕ ಭಾರತ ಬ್ರಿಟಿಷರ್ ಲಾಸ್ಟ್ ದ ವೈಸ್ರಾಯ್ ಏರ್ ಬೈದಿನಿ ನೋ ರಾಂಗ್ ಯು ಆರ್ ರೈಟ್ ಲಾರ್ಡ್ ಮೌಂಟ್ ಬ್ಯಾಟನ್ ಐದು ಪಕ್ಕ ಭಾರತದ ಪ್ರಧಾನಿಯರು ನರೇಂದ್ರ ಮೋದಿ ಓಕೆ ದಂಪತಿ ನಕ್ಲೆ ಕೊಡೊಂದು ಪ್ರಶ್ನೆ ಭಾರಿ ವಿವಾದೋಡು ಭಾರಿ ಗಲಾಟೆಡು ಇಂಚೊಪ್ಪಗು ಒಂಜಿ ಇನಾಗ್ರೇಷನ್ ಆಯ್ನ ಒಂದು ಬ್ರಿಡ್ಜ್ ಉಳ್ಳಲ ಸಂಕ ರಾಂಗ್ ಪಂಪಲ್ ನಾತು ದುಂಬು ಪೈರ ಬಲ್ಲಿತ್ತು ಅಂತ ಪಿರು ಐದು ಒಂಚೂರು ಪಿರ ಬತ್ತನ್ ನಡೆದಾಡುವ ಮಂಜುನಾಥ ಬಂದು ಪುದಾರಿಯರಿಗೆ ಸನ್ಮಾನ್ಯ ವೀರೇಂದ್ರ ಹೆಗಡೆ ಐದು ಪಕ್ಕ ಬಲ್ಪು ನಾಡು ಬರ್ತಿದ್ದೀನಿ ಏರು ಮೆಸ್ಕಮ್ ಮತ್ತು ಥಾಮಸ್ ಆಳ್ವಾ ಎಡಿಸನ್ ಯು ಆರ್ ರೈಟ್ ಐದು ಪಕ್ಕ ಸಸ್ಯೋಗುಲ ನಮ್ಮ ಲೆಕ್ಕನೆ ಜೀವ ಉಂಡು ಐಕ್ಲ ಬೇನೆ ಹಾಪುಂಡು ಐಕ್ಲ ಕಣ್ಣೀರು ಬರ್ಪುಂಡು ಬಂದು ನಾಡು ಬರ್ತಿದ್ದೀನಿ ಏರು ಜಗದೀಶ್ ಪುತ್ತೂರು ಜಗದೀಶ್ ಚಂದ್ರ ಬೋಸ್ ಯು ಆರ್ ರೈಟ್ ಜಗದೀಶ್ ಚಂದ್ರ ಬೋಸ್ ಪುತ್ತೂರು ಏರಿಯ ನಮ್ಮ ಮಾಮಿ ಓಕೆ ಕ್ವಶನ್ ನೀರಿಗೆ ಒಂಜಿ ಸೂತ್ರ ಉಂಡು ಆ ಸೂತ್ರಕ್ಕೆ ಪದಾರ್ಥ ರಾಂಗ್ H2O ಯು ಆರ್ ರೈಟ್ ಐದು ಪಕ್ಕ ರಷ್ಯಾದ ಪ್ರಧಾನಿ ಪುತಿನ್ ಎಸ್ ಯು ಆರ್ ರೈಟ್ ವೆರಿ ಗುಡ್ ಹೆಂಗಸರದೇ ಮೇಲ್ಗೈಯಾಣ ಪಂಡ ಅಂಜೋಲ್ ದಾಲಜ್ಜಿಂದ ನಿಖಲ್ ತೋಚ್ ಬದ್ ಕೊರಿಯಾರು ಕಂಗ್ರಾಚುಲೇಷನ್ ಓಕೆ ಆದರ್ಶ ದಂಪತಿ ಕಾರ್ಯಕ್ರಮಕ್ಕೂ ನಮ್ಮ ಕುಡ್ಲದ 24x7 ಇಂಚಿನ ಈ ಮಲ್ಲ ಒಂಜಿ ಸಂಸ್ಥೆದ ನಿಖಲ್ ಬತ್ತರ್ ಎಂಕ್ಲೆ ಬಾರಿ ಸಂತೋಷ ಅಂಡ್ ಆದರ್ಶ ದಂಪತಿ ಎಂಚೋ ಪಡ ಮೇರೆ ಆದರ್ಶ ದಂಪತಿ ಪಂಡ ಅಕ್ಕಲ ಅನ್ಯೋನ್ಯ ತಿಡುಪೋಡು ಎಂಚಿನ ಸುಖ ದುಕ್ಕೋಟ್ಲ ಎಲ್ಲ ಪಟೊಂದು ಅಕ್ಕಲ ಎಟ್ಟೆ ಜೀವನ ನಡಪಾಯರಿಂದ ಐದು ಮಿತ್ ಬೇತೆ ಐಕ್ ಬಂದ್ಬಿಟ್ಟು ಆದರ್ಶ ದಂಪತಿಲು ಬಾಕಿ ದಾಖಲೆ ಒಂಜಿ ಮಾದರಿಯಾದ ಬದುಕೋಡು ಕರೆಕ್ಟ್ ಬಂಡಾರ ಈರ್ದಾದ ಬಂದ್ಪರ್ ಮೋಂದ ಸರ್ ಸೀತಾರಾಮರೇ ಕಡರಿ ಬಡಿ ದಾಂಪತ್ಯ ಜನವನ್ನ ಒಂಜಿ ಗಾಡಿ ರೆಡ್ಡಿ ಚಕ್ರ ಇರ್ತದೆ ಆ ಚಕ್ರ ರೆಡ್ಡಿ ಒಂಜೆ ಲೆಕ್ಕ ಬೋಡು ಅಂಚೆ ಮಾತ್ರ ದುಂಪೋಪಿನಿ ಕಣ್ಣನೆ ಬಡಿದ ಏಪಲ ಗಲಾಟೆ ಹಾಪು ಗಲಾಟೆ ಆಯ್ನಾಡು ಪ್ರೀತಿ ಜಾಸ್ತಿ ಅವೇ ಕಣ್ಣನೆ ಬಡಿದಿ ಸೂಪರ್ ಬಾರಿ ಶೋಕು ಇರುವೆರ್ಲ ರೆಡ್ ಅಂಜೋಲ್ಲ ಬಾರಿ ಶೋಕು ನಿಖಲ್ ಪಾತೆರಿಯಾರು ಪೊಂಜೋಲಂತೂ ಸೂಪರ್ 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 ಓಕೆ ನನ್ನ ನಿಖಲೆಗ್ ಅಂಜೋಲೆಗ್ ಪೋಲಿ ನಿಖಲ್ ಪೋಲಿ ಮುಕುಲು ಅಕ್ಲಿಗೂ ರಡ್ ಪ್ರಶ್ನೆ ಕೇನರುಂಡು ಬಂದಲೆ ಆದರ್ಶ ದಂಪತಿ ಕಾರ್ಯಕ್ರಮ ನಡೆಗೆ ಮುಗಿತೊಂದಲೆ ಮಾತಾಡಿಗಲ ನಮಸ್ಕಾರ ಮದ್ಮೆ ಅದು ಎಷ್ಟು ವರ್ಷ ಅಂಡ್ ಒಂದು ವರ್ಷ ನಿಖಲ್ ದಾದ ಅಂತೀನಿ ఒక కాలి జతో ఉండ బాల అప్పుడు అత నిఖల్ ದಾದ ಅಂತೀನಿ ಅಪ್ಪಗೆ ಎಂಕಲ ಆಟದು ವರೆಗಲು ನೀರ್ತಿಕೆ ಚಂಚ
ಅದನ್ನು ಬೆಚ್ಚೋಡು ಅಂತ ಶೂರ್ಪನಖಿ ರಾವಣನ ಮೆಗ್ದಿ ಅಂದು ಗೊತ್ತು ನಿಂಗೆ ಕತೆ ಗೊತ್ತು ನಿಂಗೆ ಕಲ್ಪವಚ್ಚಿ ಸಿದ್ದರಾಮಯ್ಯ ಅವೇ ಲಕ್ಷ್ಮಣ್ ಸಾರ್ ಶೂರ್ಪನಖಿ ಮೇಡಮ್ನ ಅವು ಮುಂಕೊಯ್ಬಿನತೆ ಲಕ್ಷ್ಮಣ್ ಸರ್ ಬ್ಯಾಂಕ್ ಮ್ಯಾನೇಜರ ಇಂಚಿನ ಸರ್ ದೇವರಿಗೆ ನಮ್ಮ ಮರ್ಯಾದೆ ಕೊರ್ನ ಈ ಕಂಚಿ ಕೊರ ಚೆಂದು ದೇವರನ್ನೇ ಪಂಡೆ ಯಾವ ಸಾರ್ ಇಂಚಿನ ಲಕ್ಷ್ಮಣ ದೇವಿ ಶೂರ್ಪನಖಿ ಮೇಡಮ್ ಇಂಚಿನ ಆಫೀಸರ್ ಅಲ್ಲ ಎನ್ನ ಕ್ವಶನ್ ಸ್ಟಾರ್ಟ್ ದ ಕ್ವಶನ್ ಸ್ಟಾರ್ಟ್ಸ್ ನೌ ಇಂಡಿಯಾಗೂ ಬ್ರಿಟಿಷರ್ ಉಪನಾಗ ಇಂಡಿಯಾ ಬಾಯ್ದನ ಲಾಸ್ಟ್ ವೈಸ್ರಾಯ್ ಏರ್ ನಡೆದಾಡುವ ಮಂಜುನಾಥ ಅಂತ ಪುದರ್ ಬಾಯ್ದಿನಿ ಏರಿಗೆ ಧರ್ಮಸ್ಥಳ ಸ್ವಾಮಿ ಓಕೆ ಯು ಆರ್ ರೈಟ್ ಬೋತ್ ಆರ್ ರೈಟ್ 50-50 ಬುಲ್ಪುನ್ ನಾಡು ಬರ್ತಿದ್ದೀನಿ ಏರು ಭಾರತದ ಪ್ರಧಾನಿ ಯಾರು ಸನ್ಮಾನ ನರೇಂದ್ರ ಮೋದಿ ಜಗದೀಶ್ ಚಂದ್ರ ಬೋಸ್ ಜಗದೀಶ್ ಪುತ್ತೂರ್ ಜಗದೀಶ್ ಚಂದ್ರ ಬೋಸ್ ಜಗದೀಶ್ ಚಂದ್ರ ಬೋಸ್ Let it go, you are right. ಐದು ಪಕ್ಕ ಈ ಥರ ಹಾಕೊಂಡು